ಮಾತೆರೆಗ್ಲ ಸೊನ್ಬ್ಲೆನು ತುಳು ಅಪ್ಪೆನ ಮಟ್ಟೆಲ್ಡು ತುಳುವ ಬಾಂಧವರೆನ ಸೇರಿಗಿಡು ತುಳುನಾಡದ ಈ ಪುಣ್ಯದ ಮನ್ನುಡು ನೆಲೆ ಉಂತುದಿನ ದೈವ ದೇವರೆಗು ತರೆ ತಗ್ಗಾದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲೆನ ಸೇರಿಗಿಡು ಗೇನ ಪೊಲಬುದ ಪರಪು ಎಗ್ಗೆ 133 ಕೊರ್ರೆ ಕೊಡ್ತಾರ್ ಕೊರಗತನಿಯೆ ಈ ವಿಷಯದ ಮಿತ್ತು ಗೇನದ ಪೊಲಬು ನಡತೊಂದುಂಡು. ಈ ಪುಣ್ಯ ಮಣ್ಣು ತುಳುನಾಡು ಮಾಮಲ್ಲ ಕಾರ್ನಿಕೊಡು ಮೆರೆಪಿನ ಮಾಯಿಕಾರ ಪಂಡ ಕುತ್ತಾರು ಸಾರಾಳ ಪಟ್ಟದ ಕೊರಗತನಿಯೆ ಇನಿ ಪಂಡಿ ನಾಲಾಯಿ ದೊಂಡೆ ಆವಡುಂಡ ಎನ್ನಿ ಕಾರ್ಯನು ಜಯಮಲ್ತಿ ಕೊರ್ಪಿನ ಮಾಮಲ್ಲ ಮಾಯಿಕಾರೆ ಭಕ್ತರನ ಕಷ್ಟದ ಪುರ್ತುದ ಒಂಜಿ ಲೆಪ್ಪುಗು ಒರ್ಂಬ ಕೇನುನಂಚಿತ್ತಿನ ಈ ಮಣ್ಣದ ಕಾರ್ಣಿಕ ಸತ್ಯ ಕೊರಗತನಿಯೆ ಇನಿತ ಈ ಕಜ್ಜದ ಗುರ್ಕಾರ್ಮೆ ವಹಿಸೊಂದು ಉಲ್ಲೇರು ಡಾಕ್ಟರ್ ಲತಾ ಆರ್ ಕೋಟ್ಯಾನ್ ಪ್ರಾಂಶುಪಾಲೇರು ಶ್ರೀ ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜು ಸುಂಕದ ಕಟ್ಟೆ ಮೇರೆನು ಈ ಕಜ್ಜುಗು ಮೋಕೆಡು ಎದುಕೊನೊಂದುಲ್ಲೆ ಗೇನದ ಪೊಲಬು ಕೊರ್ಪಿನಾರು ಶ್ರೀಯುತ ಬಾಲರಾಜ್ ಕೋಡಿಕಲ್ ಮಾಜಿ ಗುರ್ಕಾರ್ಲು ಕೊರಗ ಅಭಿವೃದ್ಧಿ ಸಂಘೋಲೆನ ಒಕ್ಕೂಟ ರಿಜಿಸ್ಟ್ರೇಷನ್ ಕರ್ನಾಟಕ ಕೇರಳ ಮೆರೆಲ್ನ ಉಡಲ್ದಿಂಚಿದು ಎದುಕೊನೊಂದುಲ್ಲೆ ಅಂಚೆನೆ ಇನಿತ ಕಜ್ಜದ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀಯುತ ಸುರೇಶ್ ಕುಮಾರ್ ಇಂಜಿನಿಯರ್ ಬೊಕ ಕಟ್ಟಡ ನಿರ್ಮಾಣ ಗುತ್ತಿಗೆದಾರರು ಮೆರೆಲ್ನ ಉಡಲ್ದಿಂಜಿದು ಎದುಕೊನೊಂದುಲ್ಲೆ ಅಂಚೆನೆ ಮಾನಾದಿಗೆದ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಡಾಕ್ಟರ್ ಅಶೋಕ್ ರಾಕೇಶ್ ಡಿಶೋಜಾ ಮುಖ್ಯಸ್ಥರ ಬೊಕ ಸಹ ಪ್ರಾಧ್ಯಾಪಕರು ಇತಿಹಾಸ ವಿಭಾಗ ಆಳ್ವಾಸ್ ಕಾಲೇಜ್ ಮೂಡಬಿದ್ರೆ ಮೆರೆಲ್ನ ಉಡಲ್ದಿಂಜಿದು ಎದುಕೊನೊಂದುಲ್ಲೆ ಈ ಕಜ್ಜ ನಡಪೆರೆ ಬೆರಿಸಾಯ ಕೊರ್ಪಿನಾರು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಮೆರೆಲ್ನ ಮೋಕೆಡು ಎದುಕೊನೊಂದುಲ್ಲೆ ನಮ್ಮ ಮಾತಾ ಕಜ್ಜನು ಏಳ್ಗೆದ ಸಾದಿಡು ಕೊನೆಯರೆ ರಾತ್ರಿ ಪಗೆಲು ಬೆನೊಂದುಪ್ಪುನಾರು ಡಾಕ್ಟರ್ ಮಾಧವ್ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಲ್ನ ಉಡಲ್ದಿಂಜಿದು ಎದುಕೊನೊಂದುಲ್ಲೆ ಅಂಚೆನೆ ನಮ್ಮ ಮಹಾವಿದ್ಯಾಲಯದ ಜೋಕ್ಲೆನು ತನರ್ದು ಏತು ಸಾಧ್ಯನ ಆತು ಎಡ್ಡೆ ಮಲ್ಪೆರೆ ಎಡ್ಡೆ ಮನಸ್ಸುಡು ಬೆನ್ಪಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ ಶ್ರೀಯುತ ರಾಹುಲ್ ಸರ್ ಕಾರ್ಯಕ್ರಮ ಸಂಯೋಜಕರು ಮೊಕ್ಲೆಲ್ನ ಉಡಲ್ದಿಂಚಿದು ಎದುಕೊನೊಂದುಲ್ಲೆ ಅಂಚೆನೆ ಕೂಪೇಡು ಗೇನದ ಪೊಲಬುದೆತೊನೆರೆ ಸೇರೊನ್ನ ಪೂರೆರೆಲ್ಲ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ ನನ ಕಜ್ಜದ ದುಂಬುಗು ಗೇನದ ಪೊಲಬು ಕೊರಿಯರ ಉಲ್ಲೇರು ಶ್ರೀಯುತ ಬಾಲರಾಜ್ ಕೋಡಿಕಲ್ ಮಾಜಿ ಗುರ್ಕಾರ್ಲು ಕೊರಗ ಅಭಿವೃದ್ಧಿ ಸಂಘಲನ ಒಕ್ಕೂಟ ರಿಜಿಸ್ಟ್ರೇಷನ್ ಕರ್ನಾಟಕ ಕೇರಳ ಮೇರು ಗೇನದ ಪೊಲಬು ಕೊರಡು ಪಂದು ಭಿನ್ನೈತ ಮಂತೊಂದುಲ್ಲೆ. ಆತ್ಮೀಯರೇ, ಮಾತನಾಡಲ ಸೋಲ್ಮೇಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅಂಚೆನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆನ ಸೇರಿಗೆಡು ಗೇನೆ ಪೊಲಬು ಇನಿತ ವಿಷಯ ಕೊರ್ರೆ ಕೊಡ್ತಾರು ಕೊರಗತನಿಯೆ ಈ ಒಂಜಿ ವಿಷಯದ ಪೊಲಬುನು ಕೊರ್ರೆ ಕೊರಗ ಸಮುದಾಯದ ಬಾಲರಾಜ್ ಕೋಡಿಕಲ್ ಪಂಡ ಯಾನು ಈ ಒಂಜಿ ಸಂದರ್ಭದ ಪ್ರಯತ್ನ ಮಾಡ್ತೊಂದುಲ್ಲೆ ಈ ಒಂಜಿ ಲೇಸದ ಗುರ್ಕಾರಿಮೆ ವಹಿಸೊಂದು ನೆಚ್ಚಿನ ಡಾಕ್ಟರ್ ಲತಾ ಆರ್ ಕೋಟ್ಯಾನ್ ಪ್ರಾಂಶುಪಾಲರು ಶ್ರೀ ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜ್ ಸುಂಕದಗಟ್ಟೆ ಅಂಚೆನೆ ಮಲ್ಲ ಬಿನ್ನೆರಾದು ಶ್ರೀ ಸುರೇಶ್ ಕುಮಾರ್ ಇಂಜಿನಿಯರ್ ಬೊಕ್ಕ ಕಟ್ಟಡ ನಿರ್ಮಾಣ ಗುತ್ತಿಗೆದಾರರು ಈ ಒಂಜಿ ಲೇಸದ ಮಾನದಿಗೆದ ಬಿನ್ನೇರು ಡಾಕ್ಟರ್ ಅಶೋಕ್ ರಾಕೇಶ್ ಡಿಸೋಜಾ ಮುಖ್ಯಸ್ಥರು ಬೊಕ್ಕ ಸಹ ಪ್ರಾಧ್ಯಾಪಕರು ಇತಿಹಾಸ ವಿಭಾಗ ಆಳ್ವಾಸ್ ಕಾಲೇಜ್ ಮೂಡುಬೆದ್ರೆ ಅಂಚನೆ ಸಂಯೋಜಕರಾಗಿ ನೆಚ್ಚಿನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ಪ್ರಸಾದ್ ಅಂಚನ್ ಡಾಕ್ಟರ್ ಮಾಧವ್ ಎಂಕೆ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ಈ ಮಾತೆರೆಗಳ ಏನು ಸೊಲ್ಮೆಲೆನು ಸಂದಾಯಿತ ಮಾಡ್ತಂದುಲ್ಲೆ ಬಂದುಲೆ ಸುರುಕಾದು ಈ ಕೊರಗ ಸಮುದಾಯದ ಒಂಜಿ ಇತಿಹಾಸನ ಒಂತೆ ನೆಂಪು ಮಲ್ಪನ ಒಂಜಿ ಎಲ್ಲಿಯ ಬೆಲೆನೆಯನ್ನು ಮಲ್ತಂದುಲ್ಲೆ ಸುಮಾರು
450ನೇ ಇಸವಿ ಕ್ರಿಸ್ತ ಶಕ 450ನೇ ಇಸವಿದ ಆಸುಪಾಸುಡು ಕೊರಗ ಸಮುದಾಯದ ಉರಿ ಬಾರಿ ಮಲ್ಲ ರಾಜ ಇತ್ತೆಗೆ ರಾಜ ಉಪಾಸಿಕೆ ಬಂಡ ಕೊರಗರ ರಾಜ ಆದಿತ್ತೆ ಆಯನ ಆಳ್ವಿಕೆ ಬಡಕಾಯಿ ಬನವಾಸಿ ಬತ್ತಿನ ತೆನ್ಕಾಯಿ ನೀಲೇಶ್ವರ ಗಡಿಮುಟ್ಟ ಅಂಚೆನೆ ಮುಡೈ ಘಟ್ಟದ ಬರಿ ಹಿಡಿದು ಬತ್ತಿನ ಪಡ್ಡಾಯಿ ಕಡ್ಲ ಬರಿ ಮುಟ್ಟ ಆಳ್ವಿಕೆ ಇತ್ತನಿಗೆ ಅಪ್ಪಗ ಇಡೀ ಕೊರಗ ಸಮುದಾಯ ಒಂಜಾದು ಇತ್ತದು ಇಡೀ ನಮ್ಮ ಕರಾವಳಿ ಜಿಲ್ಲೆದ ಉದ್ದಗಲಗು ಬಾರಿ ಪೊರ್ಲುದ ಜೀವನ ಮಲ್ತದಿತ್ತಿನ ಒಂಜಿ ಕಾಲ ಬಾರಿ ಪೊರ್ಲುಡು ಸಮುದಾಯ ಬುಳೆಚಿಲ್ ಇತ್ತಿನ ಅಂಚಿನ ಪೊರ್ತು ಆದಿದ ಕಾರಣ ಸಹಜವಾದ ಬೇತೆ ರಾಜರು ಹಲವಾರು ಸಂದರ್ಭಗಳು ಆಕ್ರಮಣ ಮಲ್ಪನ ಬತ್ತಿನಲ್ಲ ರಾಜ ಉಭಾಷಿಕನು ಸೋಪಾರ ಸಾಧ್ಯ ಆದಿತ್ತೀಚಿ ಆಂಡೆ ಸತತವಾದ ಅಕ್ಲ ಪ್ರಯತ್ನ ಒಂಜಿ ದಿನ ಕೂಡ್ದು ಬತ್ತನು ಮೋಸಡು ಕಾಡದ ಉಲ ಹಿಡ್ದು ಈ ಉಭಾಷಿಕ ರಾಜಗೆ ಮಯೂರವರ್ಮನ ತಂಗಡಿನ ಮದುವೆ ಮದ್ದು ಕೊರ್ಪ ಬಣ್ಪಿನ ಒಂಜಿ ಆಸೆನ ಚಿಗುರುಪಾದು ಕಾಡು ಸಾಧಿನ ಬಂದಾಗ ನಿರಾಯುಧ ಆದ ಉಪ್ಪುನ ಪೊರ್ತುಡು ಉಭಾಷಿಕನು ಕಡತದ ಕೆರ್ಪೇರು ಬಹುಶಃ ಆನಿರ್ದ ಬಕ್ಕ ಈ ಕೊರಗೆನ ಬದುಕು ಬಹಳ ಚಿಂತಾಜನಕ ಸ್ಥಿತಿಗೆ ಹೋಳು ಕೆರ್ನಂಚಿನ ಉಭಾಷಿಕನು ಆಯನ ಸುತ್ತ ಇತ್ತಿನ ಸಮುದಾಯನು ಬೆತ್ತಲೆಗೊಳಿಸಾದು ಹಾಕದು ಲೋತುದು ಒಜಾತ್ ಹಿಂಸೆನ ಕೊರ್ದು ಊರುಡು ಉಂತೆರೆ ಬುಡಂದೆ ದಟ್ಟವೈನ ಜನ ಕಾಡಿಗೆ ಅಟ್ಟದು ಗುಡಿಯರು ಆ ಕಾಡಿಗೆ ಪೋಪಿನ ಪೊರ್ತುಡು ಕೇವಲ ಒಂಜಿ ಸೊಂಟ ಒಂಜಿ ಕತ್ತಿ ಬಕ್ಕ ಈ ಜೋಕ್ಲು ಬಾಲೆಲ್ ಆತು ಬಿಟ್ಟ ಬಕ್ಕ ನಾಲೆಜ್ಜಿ ಸುತ್ತು ಮಗುಳ್ಳ ಆ ಕತ್ತಿದ ಬಲ್ಲಟ್ ಅಕ್ಲ್ಬೋದು ಕಾಡಿಡ್ಬೋದು ಹೊಸ ಜೀವನ ಆರಂಭ ಮಲ್ಪೇರು ಐದು ಬಕ್ಕ ಈ ಬೇತೆ ನರಮಣಿ ತೂಂಡೆಲ ಪೋಡಿಗೆ ಅಂಚಿನ ಒಂಜಿ ಸ್ಥಿತಿ ನಿರ್ಮಾಣ ಆದಿತ್ತಲು ಆ ಕಾಲ ಬಹುಶಃ ಅವು ಇತಿಹಾಸದ ನಮ್ಮ ಓದುನ ತಿಕ್ಕೊಂಡು ಇಂಚೆನೆ ಈ ಸಮುದಾಯದ ಮಿತ್ ಆಪಿನ ದೌರ್ಜನ್ಯಲ್ ಅನ್ಯಾಯಲು ಮಿತಿ ಮೀರಿದು ನಾಶದಂಚಿ ಪೋಪಿನ ಪೊರ್ತುಡು ಅಕ್ಲ ಕಾಡಿಡೆ ವಾಸ ಮಂದ ಇತ್ತಿಂಡಲ್ಲ ಒಂಚೂರು ಊರದ ಸಂಪರ್ಕ ಬರ್ಪೇರು ಕುರುವೆ ಕುಡುಪೆ ಪುಡಾಯಿ ತಡಪೆ ಇನ್ನೇನು ಪೂರ ಬೇತೆ ಜನಕ್ಲೆಗೆ ಕೃಷಿಗೆ ಬೋಡಾಪಿನ ಸಲಕರಣೆ ಕಾಡಿಡೆ ಅಂತದು ಮಲ್ತದು ಅವೇನು ಕೊರ್ದು ಬೋಡಿತಿನ ಆಹಾರ ಧಾನ್ಯನು ದೆತ್ತೊಂದು ಪೋಪಿನಂಚಿನ ಕೊರ್ತು ಮಕ್ಕಳಿಗೆ ಹಲವಾರು ದೌರ್ಜನ್ಯ ಮತ್ತ ಆಪಿನ ಕೊರ್ತು ಆಂಡ ಎಲ್ಲ ಕೇನ್ ನಕ್ಲಿಜೇರು ಕೇನೇನ ಎದುರು ಪೋಪಿನಾಗ್ಲೇನು ಮೋಸಡು ಕೆರ್ಪೇರ್ ಪಂಪಿನ ಕೊಡಿಗೆಲ್ಲ ಉಂಟು ಸಹಸ್ರಾರು ಸಮಯ ಈ ಪೋಡಿಗೆರೆ ಬದುಕೊಂದಿತ್ತಿನ ಈ ಕೊರಗ ಸಮುದಾಯ ಅವೇ ಪೊರ್ತುಡು ಕೊರಗೆರ್ನ ಒಂಜಿ ಪಾತ್ರ ಉಂಟು ಸಮುದಾಯದ ಒಂಜಿ ಪೊನ್ನ ಸಂಸಾರಕ್ಕೆ ಒಂಜಿ ತಮೇರಿ ಬೋಡು ಒಂದು ಪೊನ್ನ ಸಂಸಾರಕ್ಕೆ ತಮೇರಿ ಬೋಡು ತಮೇರಿ ಏರುಳ್ಳೇರು ಇಂಗ್ಲೆ ಕೇನ್ನ ತಾತ್ಪರ್ಯ ಏರುಳ್ಳೇರು ಪಂಪಿನ ಪೊನ್ನ ಸಂಸಾರದ ಕಣ್ಣನೀರಿಗೆ ದಾದನ ದೈವಶಕ್ತಿ ಆದ ಬಾರಕೂರದ ಒಂಜಿ ಮನೆತನಡು ಸೋಮಂತಾಯ ಬರಿಕ್ ಸಂಬಂಧಪಟ್ಟಿನಂಚಿನ ಒಂಜಿ ಕೊರಪಾಡು ಪಂಪಿನ ಒಂಜಿ ಮಹಿಳೆಗೆ ಒಂಜಿ ಬಾಲ್ಯದ ಜನನಾಪುನು ಆ ಪುಣ್ಯಮೆದ ಬೊಲ್ಪು ಆ ಬಾಲ್ಯದ ಜನನಾಪಿನ ಕೊರ್ತುಡು ಗೆಂಡದ ವರ್ಷ ಬರ್ಪುಣಿಗೆ ಐದು ಬಕ್ಕ ಶಾಂತ ರೀತಿ ಈ ಪ್ರಕೃತಿ ಸಹಜವಾದ ಶಾಂತ ರೀತಿ ಆಯ್ನಿದ ಬಕ್ಕ ಈ ಬಾಲ್ಯದ ಬುಲಿಪಿನ ಒಂಜಿ ಸ್ವರ ಕೇಂದ್ರಿಗೆ ಅವು ಬೇತೆ ಇಲ್ಲತ್ತ ಆ ಬಾಲ್ಯನೇ ಕೊರಗ ತನಿಯನ ಅಪ್ಪೆ ಕೊರಪೋಲು ಅಮ್ಮೇರು ಓಡಿ ಪುಟ್ಟುದು ಒಂತೆ ಬಲಪುನ ಪುರ್ತುಡೆ ಅಮ್ಮೇರು ತೀರುವೇರು ಅಪ್ಪೆಲ್ಲ ತೀರ್ನು ಐದು ಬಕ್ಕ ಪೆದ್ದಿನ ಅಪ್ಪೆ ಕೊರಪೋಲು ಬೈಕಾಡಿದ ಅಪ್ಪೆನ ರೂಪಡ್ ಬತ್ತದು ಕೊರಗ ಜನ ಸಾಂಕುವೇರು ಅಂಚ ಸಾಂಕದಿನ ಅಪ್ಪೆ ಕೊರಪೋಲು ಪೆದ್ದಿನ ಅಪ್ಪೆನ ಅಲ್ಲೆಲ್ಲ ಸಾಂಕದಿನ ಅಪ್ಪೆ ಬೈಕಾಡಿದ ಅಪ್ಪೆ ಬಂದು ಎಂಗ್ಲ ನಮ್ಮೂಲಿಗೆ ಇನ್ನಿಕ್ಲ ಕೊರಗ ಜನ ಒಟ್ಟಿಗೂ ಎಂಗ್ಲ ಕುಟುಂಬದ ಇಲ್ಲಡು ಮನೆ ದೇವರಾದು ಎಂಗ್ಲ ಉಳೈಡು ಮನೆ ಚಾವಡಿಡು ಉಪ್ಪುನ ದೈವ ಬಂಡ ಅವು ಬೈಕಾಡ್ದಪ್ಪೆ ಕೊರಗ ಜನ ಅಪ್ಪೆ ಇಂಚೆನೆ ಸಮುದಾಯಗೊಂಜಿ ಧೈರ್ಯದ ಬದುಕು ಬತ್ತನಾಡ ಅವು ಕೊರಗ ತನಿಯಡತ್ತೆ ಎಲ್ಲಿ ಬಹುದು ಮಲ್ಲ ಒಂದು ಬಂದಾಗ ಲೋಕನಾಪಿನಂಚಿನ ಅನ್ಯಾಯ ತೂದು ಸಹಿಸೋದ್ರ ಸಾಧ್ಯ ಆಪುಜಿ ಕೊರಗ ತನ್ಯಾಗ
ಆ ನಿಟ್ಟಿಡು ಬಡಕಾಯಿ ರಾಜ್ಯ ತನಕಾಯಿ ರಾಜ್ಯ ಮುಟ್ಟ ನ್ಯಾಯ ನೀತಿ ಧರ್ಮನು ಸಾರದೆ ಬೋಡಾದು ಕೊರಗ ತನಿ ಬರ್ಪಿನಂಚಿನ ಕೊಡ್ತು. ಬಡಕಾಯಿ ರಾಜ್ಯದ್ದು ಬಂದಾಗ ಕೋರ್ದಬ್ಬಲ ಕೊರಗ ತನಿಯೆಲ್ಲ ಒಟ್ಟಿಗೆ ಬರ್ಬೇರಿಗೆ ಸಮಕಾಲೀನದಾಗಲು ಒಟ್ಟಿಗೆ ಬರ್ತದು ಕಾಪುದಲ್ಪ ಕೊಣಗೆ ಬನ್ನಾರು ಬಂಪಿನಲ್ಪ ಒಂಜಿ ಮನೆತನದ ಕೈತಂಡ ಬಂದಾಗ ಒಂಜಿ ಬನತ ನಡುಡ್ದು ಐನು ಜಿರೆತ್ತ ಸಂಕಮಾಲೆ ಸರ್ಪೆ ಅಡ್ಡ ಉಂಟದು ಪೋಂದಿರಕ್ಕ ತಡೆಗಟ್ಟುನಿಗೆ ಒಂಜಿ ಸಾರಿ 2 ಸಾರಿ 3 ಸಾರಿ ಸಾರಿದು ಸೊಂಟಡಿತ್ತಿನ ಕತ್ತಿನ ಇರ್ತದು ಅವಳೆ ಇತ್ತಿನ ಒಂಜಿ ನೆಡಿಲ್ದ ಬೂರು ಬಂದು ಬಾರಿ ಸ್ಮೂತ್ ಆಯ್ನ ಒಂಜಿ ಬೂರು ಇತ್ತಿಗ್ಲ ಕಣ್ಣು ನಮಗೆ ತೂರ ದಿಕ್ಕೊಂಡು ಮಸ್ತ್ ಗರಟ್ಟು ಆ ನೆಡಿಲ್ದ ಬೂರು ಹಾಕದು ಆ ಸರ್ಪನ ಮಾಯ ಮಲ್ತರಿಗೆ ಒಂದು ಧರ್ಮನ ಸಾರ ಬೋನಾಗ ಅಧರ್ಮ ಮಲ್ತಿರಂದ್ರೆ ಐತ ಪೆಟ್ಟು ನೆಡಿಲ್ದ ಬೂರ್ದ ಪೆಟ್ಟು ನಾವು ಏಪಗ್ಲ ಮಾಜಂದಿಗೆ ಅಂಚಿನ ಒಂಜಿ ಸಂದೇಶನ ಕೊಡ್ತು ಅಲ್ಪಾರ್ದು ಕೊರಗ ತನಿಯೇ ತೆನಕಾಯಿ ರಾಜ್ಯಕ್ಕೆ ಬರ್ಪೇರು. ತೆನಕಾಯಿ ರಾಜ್ಯಕ್ಕೆ ಬತ್ತಿ ಇಡ್ಬೇಕ ಅನೇಕ ಮೂಲಕ ಕುತ್ತಾರ ಬದವು ಅದಕ್ಕೂ ಸ್ವಲ್ಪ ಅನೇಕ ಆದಿ ಸ್ಥಳಗಳುಂಡು ಅನೇಕ ಕಲೆ ಕಾರ್ಮಿಕರ ತೋಯ್ಪಾದಿನ ಜಾಗಲು ಮಸ್ತ್ ಉಂಟು. ಇಂಚ ಈ ಸಮುದಾಯಕ್ಕೆ ಒಂಜಿ ಆಸ್ತಿ ಆದ ಸಮುದಾಯಕ್ಕೆ ಒಂದು ಶಕ್ತಿ ಆದ ಬುಳೆದು ಬೈದಿನ ಕೊರಗ ತನಿ ಎಂಗ್ಲ ಸಮುದಾಯದ ಇನಿಕಲ ತನಿಯನು ಒಂಜಿ 7 ರೂಪಾಯಿ ಆರಾಧನೆ ಮತ್ತೊಂದು ಬರೋದಿಲ್ಲ. 7 ರೂಪಾಯಿ ಜೋಕ್ಲೆಗ್ ಇಂಚಿನ ಸೀಖ ಸಂಕಟ ಬತ್ತಿನ ಕೊರಗ ತನಿಯನು ಎಲ್ಲ ಬಾಲೆಡುಪ್ಪನಾಗ ಹಿರಿಯಕಲ್ ಮೊದಲು ಎತ್ತೊಂತೀನಿ ಕಾಂತಾರೆ ಬಂಟೆ ಕುದರಲ್ಲ ಎತ್ತೊಂತಿರಿಗೆ ಅಂಚ ಕಾಂತಾರೆ ಬಂಡೆ ಗಾಂತಿರ ಪೇಡೆ ಕಾಂತಾರೆ ಬಂಡೆ ಪುಗ್ಗೆಲ ಕುರು ಪಾಡ್ದಿನ ಕಾಂತಾರೆ ಬಾರಿ ಅವಜಿ ತಮಾಷೆದ ಪೊರ್ತು ಜೋಕ್ಲಾಟಿಗೆ ಮಕ್ಕಳಾಟಿಗೆ ಆಪಿನ ಆ ಪೊರ್ತುಡು ಕಾಂತಾರೆ ಬಂಟಿನ ಕುದರಲ್ಲ ಮೇರೆ ಹೊಂದಿತ್ತರಿಗೆ ಇನಿಕೆ ಎಂಗ್ಲ ಸಮುದಾಯಡು ಕುಟುಂಬಲಡು ಜೋಕ್ಲೆಗಿದಾಲ ಬೇನೆ ಬೇಸರ ಅಣ್ಣಾಂಡೆ ಕಾಂತಾರಣ್ಣ ದರ್ಶನ ಆ ಕಾಂತಾರಣ್ಣ ನುಡಿಗೆ ಅಂದು ಜೋಕ್ಲೆ ಬತ್ತಿನ ಕಷ್ಟನ ಪರಿಹಾರ ಮಾಡ್ಕೊಂಚಿನ ಸಂದರ್ಭ ಎನಿಕ್ಲ ಎಂಗ್ಲ ಸಮುದಾಯಡು ಉಂಟು. ಇತ್ತೆ ಕೊರ್ರಾಯಿ ಕೊಡ್ತಾರ ಬಂಪಿನ ಒಂದು ದಾದಂದಿ ಅನ್ನೋ ಒಂಜಿ 2 ಶಬ್ದಗಳೆಲ್ಲ ಪನೋಡು ಕೊರ್ರು ಬಂಡೆ ಕೊರಗೇರು ಕುರ್ರೆ ಮಾನಯೇ ಕೊರ್ರು ಕುರ್ರೆ ಮಾನಯೇ ಕೊರ್ರು ಕುರ್ರೆ ಬಂಡೆ ಈ ಎಲ್ಲೆಲ್ಲಿಯ ಕುರುಪು ಕುರುವೆ ತಳಪೆ ಕುಡ ಇವನ್ನ ಮಾತು ಒಟ್ಟು ಸೇರಿದು ಕುರು ಎಂದು ಬಂದ್ಬಿಟ್ಟು ಕುರ್ರೆ ಮಾನಯೇ ಕೊರ್ರು ಅಂಚ ಕೊರಗ ಸಮುದಾಯಕ್ಕೆ ಕೊರ್ರು ಒಂದು ಎಂಗ್ಲ ಭಾಷೆಡು ಕೊರಗ ಸಮುದಾಯದ ಭಾಷೆಡು ಕೊರಗ ಭಾಷೆಡು ಕುರ್ರು ಒಂದು ಬಂಟ ಕೊರ್ರೆ ಕೊಡ್ತಾರೆ ಬಂಡ ಒಂದು ಗುರಿಕಾರೆ ಸಮರ್ಥವಾಯಿನ ನಾಯಕಕ್ಕೆ ಗುರಿಕಾರೆ ಎಂದು ಬಂದ್ಪೇರು ಐಕ್ ಎಂಗ್ಲ ಭಾಷೆಡು ಕೊಡ್ತಾರೆ ಎಂದು ಬಂದ್ಪೇರ ಉಂಟು. ಕೊಡ್ತಾರ ಬಕ್ಕೇರಡೆ ಬಂಡೆ ಕೊಡ್ತಾರ ಬತ್ತೇರು ಕೊರ ಲಕ್ಕದಂತೇರು ಕೊಡ್ತಾರ ಬಂಡೆ ಐಟ್ ಬೆತೆ ಬೆತೆ ಸಂದರ್ಭಗಳು ಕೊಡ್ತಾರ್ಲೇನೆ ಉಲ್ಲೇಖ ಮಾಡ್ಕೊಂಡ ಸಂದರ್ಭಗಳು ಉಂಟು. ಕಾಡಿಗೆ ಹೋನಾಗ ಕಾಡಿಡು ಕೊಡ್ತಾರ್ಲ ಬತ್ತೇ ಬಂಡೆ ಅವು ಪಿಲಿ ಕಾಡದ ಕೊಡ್ತಾರ್ಲ ಬಂಡೆ ಪಿಲಿಕ್ಕೆ ಕಾಡದ ಕೊಡ್ತಾರಲ್ಲ ಇನ್ನು ಐತ ಬುಧದ ಎತ್ತದ ಕಾಡಿಡು ಅವು ಎದುರು ತಿಕ್ಕಿರಲ್ಲ ಬಂಡೆ ಹೆಚ್ಚಿ ಕಾಡದ ಕೊಡ್ತಾರ ಬಕ್ಕೇರಡೆ ಬಿನ್ನೇರ್ ಬಂಡೆ ಅಪರೂಪ ತಿಕ್ಕರು ಅಂಚಿನ ಪಿಲಿ ಐಕ್ ಕಾಡದ ಕೊಡ್ತಾರ ಬಂಟೇರು ಅಂಚೆನೆ ಕೊರ್ರೆ ಕೊಡ್ತಾರ ಬಂಡೆ ಇಡೀ ಸಮುದಾಯದ ಒಂದು ನಾಯಕತ್ವ ಇತ್ತಿನ ನಾಯಕತ್ವವನ್ನು ವಹಿಸೊಂದಿನ ತನಿಯಾಗಿ ಕೊರ್ರೆ ಕೊಡ್ತಾರ ಬಂಪ ಇನಿಕ್ಲ ಇಂಗ್ಲ ಭಾಷೆಡು ಆ ಉಲ್ಲೇಖ ಅಲ್ಪ ಸಂದರ್ಭಗಳು ಕೆಲವು ಸಂದರ್ಭಗಳು ಇಂಗ್ಲ ದೈವದ ಕೆಲಸ ಆಪಿನ ಕೊಡ್ತು ಇಂಗ್ಲ ಅವಧಿ ಕೊರ್ರೆ ಕೊಡ್ತಾರ ಬಂಪಿನ ಪ್ರಸ್ತಾಪನೆ ಮಾಡುವ ಅವು ಇಂಗ್ಲ ಭಾಷೆ ಹಿಡ್ಕೊಂಡು ಅಂಚೆ ಅದು ಸಾರ್ವಜನಿಕರು ಏರಲ್ಲ ಕೊಡ್ಕೊಂಬ ಬರ್ತಂದ್ರೆ ಕೆಲವು ಸಂದರ್ಭಗಳು ಅರ್ಥ ಆಪುಜಿ ಈ ಜನಕ್ಕಾಗಿ ಬೇಜಾರಾರ ಬಲ್ಲಿ ಅರ್ಥ ಆವಂದೆ ಕುಲ್ಲರ ಬಲ್ಲಿ ಬಂಟಿನ ಕಾರಣಕ್ಕೆ ಈಗಲ ಭಾಷೆ ಬಿಡುತ್ತೆ ತುಳುಟೆ ಈಗಲು ಮದಿಪು ಆವಡು ದೈವದ ನುಡಿ ಆವಡು ಕೂರಲೆತ್ತ ತುಳುರಾಡದಾಕ್ಲಿಂದೇ ಆದು ಬೋತುಲು ಆಂಡೆ ಈಗಲ ಭಾಷೆ ಇನಿಕ್ಲ ಪ್ರಚಲಿತ ಉಂಡು ಒರಿಯೋಡು ಬಂಟಿನ ಒಂಜಿ ಪ್ರಯತ್ನ ಎಂಗ್ಲು ಮಲ್ತೊಂದುಲ್ಲ. ಇಂಚ ಕೊರಗ ತನಿಯನು ಇಡೀ ಎಂಗ್ಲು ಸಮುದಾಯ ಆರಾಧನೆ ಮಲ್ತೊಂದು ಬತ್ತದು ಅನೇಕ್ಲ ಕೊರಗ ತನಿ ಎಲ್ಲ ಮೋಸಡೆ ಒಂಜಿ ಕೆನ್ನಂಚಿನ ಘಟನೆನ ನಾವ ಇನಿ ತೂವೊಂದುಲ್ಲ. ಆಂಡೆ ಈ ಕೊರಗ ತನಿಯನ ಪ್ರವೇಶದ ಬಕ್ಕ ಕೊರಗ ತನಿಯನ ಜನನಾಡದ ಬಕ್ಕ ಪನ್ಪುಂಡೆ ಏತಲ ಉದಾಹರಣೆ ಬರೋಳು ಏತಲ ಕಥೆಗಳೇನು ಏತಲ ಸಾವಿರ ಕಥೆಗಳೇನು ಬರೋಲಿ ಆಯ್ತು ಕೆಲವು ನೆನಪುಗಳು ಇತ್ತಿನಂಚಿನ ಈಗಲ ಹಿರಿಯಾಕ್ಲು ಅಜ್ಜಿಯರ ಹಿರಿಯಾಕ್ಲು ಪನದಿತ್ತಿನ ಕತೆ ಒಂದು ಸಂದರ್ಭಗಳು ಗಟ್ಟಗ್ ಆಳುಗಟ್ಟದೆ ಗಟ್ಟಡು ಕಾಫಿ ತೋಟಡು ಬೇಲೆ ಬರಬಹುದು ಮುಲ್ಪದ ಏನ ಜನಕಲು ಗುತ್ತಿಗೆದಾರರು ಮುಲ್ಪಾಡದಲ್ಲಿ ಎದಂಬೋದು ಅಕ್ಲೇನು ಅಲ್ಪ ಈ ಕನ್ನಡಿ ಬಡಿದಿ ಮದುವೆ ಅದು ಕನ್ನಡಿ ಬಡಿದಿನ ಅಡೆ ಬೇಲೆ ಇಲ್ಲದ ಬೋಯದು ಎತ್ತೋ ವರ್ಷ ಅಲ್ಪ ಇತ್ತೇನು
ಸುರುಟಾಕ್ಲಿ ಮದ್ವೆ ಆಪಿನ ಕೊಡ್ತು ಏತ ಒಂಜಿ ಸಾಲ ಕೊಡ್ತಿರ್ಗೆ ಸಾಲ ಕೊಟ್ಟಿನ ಅವೇನು ಬೂಟೆರ ಕೊಡೋದು ಗಟ್ಟ ಕಾಪಿ ತೋಟ ಬೆಲೆ ಬರ್ತೇವೆ ಅಲ್ಲೇ ಬೇಲೆ ಏತ್ ವರ್ಷ ಬೇಲೆ ಬಂದ ಮಕ್ಳೆ ಪಾಪ ವಿದ್ಯಾಭ್ಯಾಸ ಇಜ್ಜಿ ಏತ್ ವರ್ಷ ಬೆಂದಿನೆಲ್ಲ ಮಕ್ಳ ಸಾಲ ಸಂತೋಷಿ ಒಂಜಿ ಬಾಲ್ಯಾಂಡ್ ರಡ್ಡು ಬಾಲ್ಯಾಂಡ್ ಮೂಜಿ ಜೋಕುಲಾದ ಜೋಕುಲು ಒಂಚೂರು ಮಲ್ಲ ಮಲ್ಲ ಒಂಜಿ ಮಲ್ಲ ಮಗೆ ಸುಮಾರು ಮಲ್ಲ ಐದು ಪಕ್ಕ ರಡ್ಡು ಎಲೆಲೆ ಜೋಕುಲು ಈ ತಾಟಲ್ಲ ಮಕ್ಕಳ ಏತ ಒಂಜಿ 50 ರೂಪಾಯಿ ಏತ ಒಂಜಿ ಕೊಡ್ತಿರ ಕಾಸು ಸಾಲನೇ ಸಂತೋಷಿ ಮಕ್ಳಿಗೆ ಚಿಂತೆ ಆಂಡು ಪೋರಾಳೆ ಬಿಡ್ಪುಜೀರು ಮಕ್ಕಳು ಬೇಲೆ ಬಿಡ್ತು ಪೋಲಿ ಬಂದಾಗ ಇಲ್ಲದಕ್ಕೆಲ್ಲ ದೌರ್ಜನ್ಯ ಉಂಟು ಎಸ್ಟೇಟ್ ದಕ್ಕೆಲ್ಲ ಕಡೆಕ್ ಮಕ್ಕಳು ಒಂಜಿ ರಾತ್ರಿ ತೀರ್ಮಾನ ಮಾಡ್ತೇನೆ ನಮ್ಮ ಎಲ್ಲ ಪುಲ್ಯ ಕಾಂಡೆ ಇತ್ತಿನ ಗಂಟು ಬಿಟ್ಟರೆ ಕಟ್ಟೊಂದು ನಮ್ಮ ಊರು ಹೋಯಿ ಮೂಲೆಗಳು ನಮ್ಮ ಸಾಲ ಸಂದರ್ಭ ಪಕ್ಕ ಮಕ್ಕಳ ಪೆಟ್ಟು ತಿಂದಿಲ್ಲ ನಮಕ್ ಬದುಕರ ಸಾಧ್ಯ ಬಂದ್ಬಿಟ್ಟೆ ಮಕ್ಕಳು ನಿರ್ಧಾರ ಮಾಡ್ತಾರೆ ಕಂಡನ ಬಿಡಿದಿ ಜೋಕ್ಲಿನ ಬೇಗ ಪುಲ್ಯಕಾಂಡೆ ಬೇಗ ಲಕ್ಕಾದು ಪುಲ್ಯಕಲ್ಲಾಗ ಇತ್ತಿನ ಅಂತ ಸಾಮಾನು ಪತ್ತೊಂದು ಪಿದಾಡಿಯರು ಹೋದು ಸುಮಾರು ಒಂತೆ ದೂರ ಬೋತೇರು ಸರಿ ಬೊಲ್ಪ ಅದು ಬಂದಾಗ ಏನ ತುಯ್ಯರು ಆ ತೂದ ಮಾಲೀಕಕ್ಕೆ ಅಕ್ ಸುದ್ದಿ ಮುಟ್ಟಾಯರು ಇಂಚೆಚ್ಚ ನಿಕ್ಲ ಬೇಲೆ ಅಕ್ಲು ಗಂಡು ಮುಟ್ಟ ಕಟ್ಟಂದು ಪೋಂದುಲ್ಲೇರು ಆಯ ಮಾಲಿಕೆ ಬತ್ತದು ಸಾದಿಗೆ ಅಡ್ಡ ಒಂದು ಚಾಟಿಡ್ ಹಾಕಿದು ಪಿರ ಪೋಲೆ ನಿಕ್ಲ ಸಾಲ ಸಂದಿಚ್ಚಿ ನಿಕ್ಲು ಓಡಿ ಒಪ್ಪಾರು ಎಲ್ಲ ಸಾಲ ಸಂದಂದೆ ಮೂಲೆ ಕೊಡ್ಲಿಲ್ಲ ಪೋರವಲ್ಲಿ ಒಂದು ಚಾಟಿಡ್ ಪೆಟ್ಟು ಹಾಕುದು ಮಾತ ಜೋಗ್ಲೆಗೆ ಸಮೇತ ಸಾರಿ ಪೆಟ್ಟು ಕೊರ್ದು ಇಲ್ಲೆಡೆ ಬರ್ತದು ಅಲ್ಪ ಕೂಡ ಬೇಲೆಗೆ ಸೇರ್ಪಾಯರು ಮಕ್ಕಳು ದುಃಖ ಏರಡ ಬಂದ್ಪಿನಿ ಅಂಚೆ ನಾನು ಸುಮಾರು ಸಮಯ ಹೋದು 2-3 ತಿಂಗಳು ಹೋದು ಕುಳಿಂಜಿ ದಿನ ಪ್ರಯತ್ನ ಮಾಡ್ತೇನೆ ಇಂಚೆನೆ ಪೊಯ್ಯಿಂದು ಕುಳಿಂಜ ಸರ್ ಲಂಚೇರು ಪುಲ್ಯಕಲ್ಲ ಲಕ್ಕೇರು ಬೇಗ ಲಕ್ಕೇರು ಪೋಯರು ಅರ್ಧ ಸಾದಿ ಪೋನಾಗ ಆನೆ ಲಂಚೆನೆ ಏರ ಸುದ್ದಿ ಮುಟ್ಟಾಯರು ಅಪ್ಪಗ ಲಂಚೆನೆ ಚಾಟಿಡ್ ಹಾಕದು ಪಿರ ಮಕ್ಳೇನು ಕೂಡ ಅಡೆಗೆ ಬೇಲೆ ಇವತ್ತು ಸೇರ್ಸಾಯರು ನನಮಿನಿ ನಿಕ್ಲು ಪೋಪಿನ ಪ್ರಯತ್ನ ಮಾಡ್ತಾರ ನಿಕ್ಲಿನ ಕೆರದೆ ಪಾಡುವ ಪಾಪ ಮಕ್ಳಿಗೆ ಕೋಡಿಗೆ ಆ ಬೇನೆ ಪುರ ಮಾಸನಾಟ ಮಕ್ಳು ಅವಲೇ ಕುಲ್ಲಿಯರು ಕಣ್ಣೀರು ಪಾಡಿಯರು ಮೂಜಿನ ಸರಿ ಮಕ್ಳಿಗೆ ಒಂಜಿ ತನಿಯನ ಗೋಚಾರ ಕುಟುಂಬದವರು ಅಜ್ಜರ ಉಳ್ಳದ ತನಿಯೇ ಕೊರಗೆ ತನಿಯೇ ಉಳ್ಳದ ತನಿಯೇ ಉಳ್ಳೆಂದಾಂಡೆ ಎಂಗ್ಲ ಊರು ಇರ್ತಾವಳು ಪನ್ಪಿನ ಒಂಜಿ ಆಸೆನ ಕಟ್ಟೊಂದು ಕೊರಗೆ ತನಿಯನ್ನು ನೆನೆತ್ತದು ಈ ಸಾರಿ ಪಿದಾರ್ನಾಗ ಮಾತ್ರ ಪುಲ್ಯಕಾಂಡೆ ಬಿದ್ದಾಡಿರತ್ತೆ ರಾತ್ರಿ ಬಿದ್ದಾಡಿಯರು ರಾತ್ರಿ ಒಂದು ಗಂಜಿ ವನಸ ಇಂಜಿನ ಮಲ್ತದು ರಾತ್ರಿ ಬಿದ್ದಾಡಿಯರು ಸಾಧಾರಣ ಪುಲ್ಯ ಅನಗ ಈ ಊರು ಬಿಡ್ತು ಕೊಳಂಜಿ ಊರು ಪೋಲಿ ಅಂತ ಬಂದ ರಾತ್ರಿ ಬಿದಾಡಿಯರು ಸಾಧಾರಣ ಸಾದಿ ಸಾರ್ವಜನಿಕರ ಗೋಪಿನ ಸಾದಿರೆ ಬತ್ತೇರು ಪುಲ್ಯ ಮಟ್ಟ ನಡತೇರು ಪುಲ್ಯ ಬತ್ತದಾದು ಊರು ಒಂಜಿ ಬೇತೆರೆ ಊರು ಅಲ್ಪ ಇರ್ಲ ಪರಿಚಯ ಗುರ್ತ ಇತ್ತಿನಾಗ್ಲಿ ಏರ್ಲಜ್ಜಿ ಅಕ್ಲು ಬತ್ತದ ಅಲ್ಪ ಮನದನಿ ಒಂಜಿ ಮರತ ಮುದ್ದೆ ಕುಲ್ಲುದು ಅಂತ ವಿಶ್ರಾಂತಿ ಇರ್ತೊಂದು ಕಣದಿನ ಆರಿ ಎಲ್ಲ ಕರ ಐಟ್ ಗಂಜಿ ಮಲ್ತದು ಆ ಜೋಕ್ಲೆ ಪುರ ಗಂಜಿ ಕೊರ್ದು ಒಂದು ವಿಶ್ರಾಂತಿ ಮಲ್ತದು ಐಟ್ ಪಕ್ಕ ಮಧ್ಯಾಹ್ನ ರಡ್ಡು ಮುಜಿಗಟ್ಟೆ ಪಂಡೆ ನಮ್ಮ ತುಳುಟು ಮಾಡ್ಕೊಂಡ ಮಪ್ಪ ದುಂಬಡ್ಡ ಆದಾಗ ದುಂಬಡ್ಡ ಆಬಿನ ಕೊಡ್ತರು ಕೂಡ ನಡಪನ ಶುರು ಮಾಡ್ತೇವೆ ನಡತೊಂದು ಪೋಯರು ಕತ್ತಲೆ ಮುಟ್ಟ ನನ್ನ ಕತ್ತಲೆ ನಡಪುಂಡೆ ಕತ್ತಲೆ ಮಪ್ಪ ಆ ಒಂದು ಬಂದಾಗ ಮೂಜಿ ಸಾಧಿ ದಿಕ್ಕಿಡು ಮೂಜಿ ಸಾಧಿನ ಮಕ್ಳಿಗೆ ಒಯ್ಟು ಬೋಡು ಅಂದಾಜೆ ಆಯ್ತು ಉಳ್ಳ ತತ್ತದು ಬೋಂಡ ದಟ್ಟ ಕಾಡದ ಉಲಾಗೆ ಬೋಂಡ ಮಕ್ಕಳ ಜೋಕುಲು ಮತ್ತೊಳ್ಳೇರು ಕೂಡ ಈಗಲೂ ಬಾರಿ ದೂರದ ಸಾಧಿ ಪೋಪ ಈಗಲ ಇಲ್ಲಿ ತರ ಸಾಧ್ಯ ಬಡ್ಪಿನ ಮನಸ್ಸಿಗೆ ಗೋಚರ ಒಂದು ಸಾಧ್ಯ ಅಂದಾತ ಎನ್ನನಾಥ ಬರ್ತಿಗೂ ಈ ಎತ್ತರದವರೇ ವ್ಯಕ್ತಿ ಎದುರು ಬತ್ತರಿಗೆ ಒಂದು ಆಜರ ಪೇಟಿ ಎತ್ತರ ಆಡು ಬತ್ತದು ಪುಗೇಳೊಂಜಿ ದಂಟೆ ಅಲ್ಲ ಸೊರಟು ಓಡೆ ಬೋರ್ಡ್ ನಿಕ್ಲೆಂಗಿ ಒಲ್ತು ಬರ್ತಾರೆ ಪುರಕೇಂಡೇರಿಗೆ ಎಂದಾಗ ಎಂಕ್ಲಿ ಸ್ವಾಮಿ ಇಂಚೆಂಚ ಬೇಲೆ ಒಂದು ಬೈದಿನಕ್ಲಿ ಎಂಕ್ಲೆ ಊರು ಬೋಡು ಎಂಕ್ಲ ಕುಟುಂಬ ಸಂಸಾರದ ಪೂರ ಊರುಡುಲ್ಲೇ ಅಡೆ ಪೋಡಿ ಎಂಕ್ಲೆಗೆ ಅಂಚ ಸಾದಿ ಗೊತ್ತಾಪುಜಿ ಅವಳೆ ಬಲೆ ಎಲ್ಲ ಬೇರೆ ಬಲೆ ಅಂದ್ರೆ ಮಲ್ಲ ಸೊರ ಅವು ಒಂಥರ ಗುಡುಗು ಆಯ್ಲಕ್ಕ ಮಲ್ಲ ಸೊರಟ್ಟು ಎದುರು ಪೋಯರಿಗೆ ಮಕ್ಕಳು ಪೀರಾಡ ಪೋಯರಿಗೆ ಕೋಡಿಗೆ ಒಬ್ಬರು ದಾಲಾಯ್ತು ಪೋಯರು ಆ ವ್ಯಕ್ತಿ ಎದುರು ತಿಕ್ಕಿನಾಡ್ಬೇಕ ಮಕ್ಕಳಿಗೆ ಬಚ್ಚೇಲು ಆಯಾಸ ದಾಲಾಯ್ಜಿ ನಡತ್ತಿನ ಮಂಡ ತಿಂಗೊಂದು ಮಲ್ಕೊಂಡಿಗೆ ಪುಲ್ಯ ಮಠ ನಡತ್ತಿದೆ ಪುಲ್ಯ ಮಠ ನಡತದು ಪುಲ್ಯ ಆನಾಗ ಎದುರುಡಿತ್ತಿನ ವ್ಯಕ್ತಿ ಇಜ್ಜೇರು ಕೋಡಿ ಪೋಯರ್ ಅಂಚಿಂಜಿ ತುಯ್ಯರು ನೆಟ್ಟದೇನೆ ಒಲ್ಲ ವ್ಯಕ್ತಿ ಆದಕ್ಕೂ ಈಗಲೇ ಸಾಧಿದ ಹೋಜದ 6 ಪೋಯರದನ್ನ ಬಂದು ಸೀದಾ ಬತ್ತೇರು ಕೂಡ ಅಂಚೆನೆ ಮನದನಿ ಮರತಡಿ ಕುಲ್ಲಿಯರು ಕೂಡ ಗಂಜಿ ಮಲ್ತೇರು ಜೋಕ್ಲೆ ಬರ ಕೊನೆಯರು ಅಂತ ವಿಶ್ರಾಂತಿ ತಂದೇರು ಕೂಡ ನಾಳ ಬರಸು ಮಲ್ತೇರು ಅಂಚೆನೆ ಪಗೆಲ್ ರೀತಿ ನಡರ್ತದೆ ಕತ್ತಲ ಆನಾಗ ಅವೇ ವ್ಯಕ್ತಿ ಕೂಡ ಎದುರು ತಿಕ್ಕುನಿಗೆ ಕತ್ತಲ ಆನಪಿನ ಹೊರತುಗೂ ಎದುರು ತಿಕ್ಕುವೇರು ಚಿಕ್ಕದು ಬಲೆ ಪೊಯ್ಯಿಲ್ಲ ಅಂಚೆನೆ 5 ದಿನ ನಡತೊಂದು ಬೈದೇರಿ 5 ದಿನಲ ಆ ವ್ಯಕ್ತಿ ಮಕ್ಕಳನ್ನ ಎದುರುಡು ಮಕ್ಕಳು ಪಿರಾಳು 5ನೇ ದಿನ ಬೊಲ್ಪಾಪ ಆನಾಗ ಮಕ್ಕಳಿಗೆ ಒಂಜಿ
ಮನಸ್ಸು ಕೊಂಚ ಏರ ಬಿಟ್ಟು ಒಂದು ಏರಾದ ಮೋನ ತುಕ್ಕಾನು ಮೋನ ತುಪ್ಪಿನ ಪೊರ್ತುಕು ನೀಲವಾಯಿನಂಚಿನ ಹಣೆ ಕುಪ್ಪುಲು ಕಣ್ಣು ಕೆಂಪು ಕೆಂಪು ಕೆಂಪಾಯಿನ ಕಣ್ಣು ಕೆಂಚಿ ಮೀಸ ಇನಿ ನಮ್ಮ ಈ ಕೊರಗ ಜನ ಅದಟ್ಟು ಮತ್ತ ತೂಪ ಕೋಲಾಡು ಬರ ಬೊಂದು ಮೀಸೆ ಬರ ಎಗ್ಲ ಹಿರಿಯಾಕ್ಲು ಬಂದಿನ ಕತೆಟ್ ಕೊರಗ ತನ್ನಿಯನ್ನ ಮೀಸೆ ಕೆಂಚಿ ಮೀಸೆ ಕುಪ್ಪುಲು ಕಣ್ಣು ನೀಲವಾಯಿನ ಹಣೆ ಮಲ್ಲ ತರೆಸೂಡಿ ಪಾರ್ದು ಮಲ್ಲ ದೇಹ ಈ ದಂಟೆನು ಪುಗೆಳ್ಳದಿ ಒಂದು ಒಪ್ಪಿನಿ ಎತೋ ದೂರ ಪೋನಾಗ ಗಲ್ಗೆ ಬರ ಆ ದಂಟೆನು ನೆಲಕ್ಕೆ ಊರ್ನಾಗ ಒಂದು ಶಬ್ದನೇ ಬೇತೆ ಸಾಧಾರಣ ಪರಪುನ ಸರ್ಪೆಲ್ಲ ಅವಳು ಕಂದೋಡಿಲ್ಲ ಅವಳು ಬೇತೆ ಪರಪುನ ಜೀವಿಲು ಊಳ ಕೈತಲ್ ಬರವಲ್ಲಿ ಆ ರೀತಿದ ನೆಲಕ್ಕೆ ಗುದ್ದಾಟಿಗೆ ಒಂದು 2 ಸಾರಿ ಗುದ್ದಿರ ಬಕ್ಕ ಸುಮಾರು ಬರ್ತು ಮುಟ್ಟ ಗುದ್ದಾರಿಚ್ಚಿ ಆ ನೆಲಕ ಆ ದಂಟೆ ಆ ರೀತಿ ನೆಲಕ್ಕೆ 2 ಬೆಟ್ಟು ದಂಟೆ ನೆಲಕ್ಕೆ ಊರ್ನು ಅಡಿಬಕ್ಕ ಪುಗೆಳಿದು ಒಂದು ತುಂಬೋಪಿನಿ ಅಂಚೆನ 5ನೇ ದಿನ ಇಲ್ಲಡೆ ಭತ್ತದ ಕುಟುಂಬದ ಇಲ್ಲಡೆ ಉಳೈ ಪೊಗ್ಗುನಗ ಬೇಲಿ ಒಂಜಿ ಪೊಗ್ಗುದೆ ರಾತೆ ಬೇಲಿ ಪೊಗ್ಗುನಗ ಆಮೇಟ್ ಅಕ್ಲ ಕುಟುಂಬದ ಸಂಸಾರದ ಕೊರಗ ತನಿಯನ್ನ ಆರಾಧನೆ ಮಾಡ್ಕೊಂಡ ಕೊರಗ ತನಿಯನ್ನ ದರ್ಶನ ಮಾಡ್ಕೊಂಡ ವ್ಯಕ್ತಿ ಪಾತ್ರಿ ಕೊರಗ ತನಿಯನ್ನ ಪಾತ್ರಿ ಬೊಬ್ಬೆ ಬಾಳೊಂದು ಪಿದೆ ಬತ್ತರಿಗೆ ಇಲ್ಲ ದುಣ ಇಡ್ತೀರಿ ಜನ ಬೇಲೆ ಮತ್ತೊಂದು ಬೊಬ್ಬೆ ಬಾಳೊಂದು ಪಿದೆ ಬತ್ತೀರಿ ದರ್ಶನನೇ ನಿಕ್ಲು ದಾಗಿ ಎನ್ನ ಅಪ್ಪನೇ ಚಂದ ನಿಕ್ಲು ಆ ಊರು ದಾಯ ಹೋಗ್ತಾರೆ ನಿಕ್ಲು ನೆನತಂಡರ್ತಾವು ನೆನತಿನಪ್ಪ ನಿಜ 12 ಸಾಯದೆ ಅನ್ ಬೆರಿಯ ಬತ್ತಂಡೆ ನನ್ನ ಮಿತಿ ಅಪ್ಪಗಳ ನಿಕ್ಲಂಚಿನ ಆ ಊರು ಮತ ಪೋಚಿ ಯಾನ್ ಕಾತಂಡ ಅಪ್ಪಗನೇ ಗೊತ್ತು ಒಂದು ಬೈದಿನಿ ಕೊರಗ ತನಿಯನ್ನು ಮಕ್ಳಿಗೆ ಆತಂಡ ಮಕ್ಳೆಲ್ಲ ಗೊತ್ತಿಸಿ ಅಂಚ ಪ್ರತ್ಯಕ್ಷವಾದ ಕೊರಗ ತನಿಯನ್ ತೂತಿನಕ್ಲು ಕರಿದು ಬನ್ನೇಡು ಬಕ್ಕ ತೂತಿನಕ್ಲು ಇಂಗ್ಲ ಸಮುದಾಯ ಇನಿಕ್ಕಿಚ್ಚೇರಿ ಇತ್ತೆ ಸುಮಾರು ಕಾಲ ಆದ್ಬೋದು ಇತ್ತೆ ಇಂಗ್ಲಿಗೆ ಕತೆ ಮಾತ್ರ ಅದು ಒರಿದನು ಆನಲ ದಾದನ ಆ ಕತೆ ಇಂಗ್ಲಿಗೆ ಒಂದು ಓಲಾವನ್ ಶಕ್ತಿ ಕೊಡ್ಕೊಂಡು ಸಮುದಾಯ ನಾಶಾಪಿನಂಚಿನ ಇಂಗ್ಲಿಗೆ ಅನ್ಯಾಯಗೆ ಒಳಗಾದ ಇಂಗ್ಲನ ಬದುಕುನೇ ಜೀವನ್ಪಿನ ಪೊರ್ತುಡು ಈ ಇಂಚಿನ ಕತೆಗಳು ಕೊರಗ ತನಿಯನ ಅನೇಕ ಸಂದರ್ಭ ಇಂಗ್ಲೇನು ದೆರ್ತುಂತಾದನು ಬದುಕಾದನು ಧೈರ್ಯ ನ್ಯಾಯದ ಸಾಧನೆ ದುಂಪೊಪ್ಪಿನಂಚಿನ ಸನ್ನಿವೇಶನ ಒದಗಿಸಾದನು ಅಂಚಿನ ಸಾವಿರ ಕತೆಗಳನ್ನು ಎತ್ತಲ ಪನೋಲಿ ಆಂಡೆ ಇಂಗ್ಲ ಇಡೀ ಇನಿಕ್ಲ ಸಮುದಾಯಡ್ ಬಾರಿ ಸರಳವಾಯಿನಂಚಿನ ಆಚರಣೆ ಬಂದ ಕೊರಗ ತನಿಯಾಗಲ ಅಪ್ಪೆ ಬೈಕರ್ ದೆಪ್ಪಿಗಲ ಮಣಿ ಮೈಲಿಗೆ ಇಜ್ಜಂದಿನ ಈಗಲ ಸೂತಕದ ಸಂದರ್ಭ ಅಗತ್ಯ ಪೂರ್ಣ ಅಪಗಲ ದರ್ಶನ ಮಲ್ಪ ಆ ಪೊರ್ತುಲ ಇಂಗ್ಲ ದರ್ಶನ ಮಲ್ತದ್ದು ಬತ್ತಿನ ಕಷ್ಟ ಕುಟುಂಬ ಬತ್ತಿನಂಚಿನ ಕಷ್ಟ ಪರಿಹಾರ ಮಂತನಂಚಿನ ಕ್ರಮ ಇನಿಕ್ಲ ಉಂಡು ಕುಳಂಜಿ ಬರೋದಂದ್ರೆ ಎಲ್ಲ ಸಂದರ್ಭಗಳು ಯಾನು ಪಡುಬಿದ್ರದ ಬಂಗೇರ ಕುಟುಂಬದ ಇಂಚಪ್ಪ ಒಂದು 7 ವರ್ಷದ ಪಕ್ಕದ ಗುರಿಕಾರೆ ಇಂಗ್ಲಂಜಿ 5 ತಲೆಮಾರದ್ದು ಇಂಗ್ಲ ಗೊತ್ತಿತ್ತಿನ ಪ್ರಕಾರ 5 ತಲೆಮಾರದ್ದು ತನಿಯಜ್ಜೇರ್ ಬಂದು ಗುರಿಕಾರ ಆದಿತ್ತೇರಿ ತುಕ್ರಜ್ಜೇರ್ ಬಂದು ಗುರಿಕಾರ ಆದಿತ್ತೇರಿ ಐದು ಪಕ್ಕ ಎಲ್ಲ ಗೊತ್ತುಡು ಯಾನ್ ತೂನಾಗ ಕಾಜು ಅಜ್ಜೇರು 6 ಗುರಿಕಾರ ಆದಿತ್ತೇರಿ ಐದು ಪಕ್ಕ ಪುದ್ದ ಮಾಮೆ ಗುರಿಕಾರ ಆದಿತ್ತೇರಿ ಆ ಪುದ್ದ ಮಾಮರದ ಪಕ್ಕ ವಂಶೀಯವಾದ ಎಂಕ್ಲನ ದೈವದತ್ತವಾದ ಸಂತಾನ ಅಳಿಯ ಸಂತಾನದ ಪ್ರಕಾರ ಪುದ್ದ ಕೊಡ್ತಾರ್ಲೆ ಹಿಡ್ದು ಇತ್ತೆ ಎನ್ನ ತರಕ್ಕೆ ಬರುದು ಅಂಚ ಏತು ಸಾಧ್ಯ ಉಂಡ ಹಿಂಗೆ ಗೊತ್ತಿಚ್ಚಿ ಅಡೆ ಇನಿಕ್ಲ ಇಡೀ ಎಂಕ್ಲ ಪಡಬಿದಿರದ ಬಂಗೇರ ಕುಟುಂಬದ ಗುರಿಕಾರ ಮೇಲೆ ವಯಸ್ಸೊಂದು ಎಂಕಿ ಆನೆ ಕೊಡ್ತಾರಂದು ಬಂಡ ಯಾನ ಸಮುದಾಯದ ಮಾತೆಲ್ಲ ಕೊಡ್ತಾರ ಬಕ್ಕೇರದು ಮಾತ ಹಿರಿಯಕ್ಲು ಸಮೇತ ಎನ್ನ ಎಲ್ಲಿಯ ಪ್ರಾಯ ಅನ್ನಲ್ಲ ಗುರಿಕಾರೆ ಅತನೇ ಕೊಡ್ತಾರಂದು ಬಂದ ಈಕೊಂಜಿ ಸ್ಥಾನಮಾನ ಗೌರವನೇ ಬೇತಂಡು ಇನಿಕ್ಲ ಆ ರೀತಿ ನಡಪೇರು ಎಂಕ್ಲ ಈಕ ತಕ್ಕನೆ ನಡಪೋಡು ಮಾತ್ರ ಇಡೀ ಕುಟುಂಬ ಸಂಸಾರದ ಬಕ್ಕ ನ್ಯಾಯ ತೀರ್ಪು ಮಲ್ಪಂಚಿನ ಸಂದರ್ಭ ಇನಿಕ್ಲ ಉಂಡು ಬೇತೆ ಕೊತ್ತೇರು ಬಿನ್ನೇರು ಏರಾನಲ್ಲ ಲೆತ್ತಿರ ನಕಲ ಕುಟುಂಬ ಇಂಚಲ್ಲ ಸಮಸ್ಯೆ ಎತ್ತಿರ ನಾನೆ ಐಕ್ಲ ಪಡಬಿದ್ರೆ ಜಾಗ ಬತ್ರ ಬಚ್ಚರ ಕೂಲು ಕೊಡ್ದು ಪಂಡಿರದಂದ್ರೆ ಆ ಒಂಜಿ ಕೂಟಗಳ ಅಲ್ಪಬಹುದು ನ್ಯಾಯ ತೀರ್ಮಾನ ಮಾಡ್ಕೊಂಡು ಅಂಚಿನ ಒಂಜಿ ದಾದನ ದೈವದತ್ತವಾದ ಬೈದಿನ ಅವಕಾಶ ಅಲ್ಲ ಏತೆ ಎಂಗ್ಲಿಗೆ ಸರಿಯಾದ ನಿಭಾಯಿಸರಾಪನ ದೇವರೇ ಗೊತ್ತು ಎಂಗ್ಲಿಗೆ ಗೊತ್ತಿಸಿ ಆಂಡೆಲ ಇತ್ತಿನ ಎಂಗ್ಲಿಗೆ ತೆರಿನಾತ್ ಪ್ರಾಮಾಣಿಕತೆ ಅವೇನು ಮುಂದುವರಿಸೊಂದು ಪೋಡು ಪಂಪಿನ ಆಶೆಯನ್ನು ಎಂಗ್ಲು ಕಟ್ಟೊಂದ ನನ್ನ ದುಂಬುಗ ನನ್ನದ ಪೀಳಿಗೆಗಳ ಎಂಗ್ಲಿ ಒಂದೇಟು ಒರಿಪಾವೊಂದು ಪೋಪಿನ ಒಂದು ಪ್ರಯತ್ನ ಎಲ್ಲ ಮಲ್ತೊಂದಿಲ್ಲ ಪನೇರ ಪೊಂಡೆ ಮಸ್ತ್ ಬನೋಲಿ ಎಂಕ್ಲ ಹಿರಿಯಕ್ಲ ಒಳ್ಳೇರಿ ಎಲ್ಲಾರ್ದಲ್ಲ ಮಸ್ತ್ ತೆರಿದಿರಕ್ಕೆ ಎಷ್ಟೋ ಜನ ಒಳ್ಳೇದು ಉದಾಹರಣೆಗೆ ಎಂಕ್ಲ ಬೆಳವಾಯ ಸುಂದರಣ್ಣ ಅದಕ್ಕೂ ಅದನ್ನೇ ಬಾಬು ಪಾಂಗಾಳ ಮುಖ್ಯ ಮತ ಏನು ಭಾರಿ ಪಾಂಡಿತ್ಯ ಪಡೆದಿರಕ್ಲು ಮಸ್ತ್ ಸಮುದಾಯದ ಬಗ್ಗೆ ತನಿಯನ ಬಗ್ಗೆ ಅಧ್ಯಯನ ಮಾಡ್ತಿನಕ್ಲು ಎಂಗ್ಲ ಭಾಷೆ ಎಂಗ್ಲ ಸಂಸ್ಕೃತಿ ಇದೇನು ಪೂರ ಅಧ್ಯಯನ ಮಾಡ್ತಿನಕ್ಲು ಎಲ್ಲೆಡುಪ್ಪನಗ್ಲು ಎಂಗ್ಲಿಗೆ ನ್ಯಾಯ ನೀತಿ ಧರ್ಮ ಇಂಚಿನ ಕೊರಗ ತನಿ ಎಂಚ ನಡೆತಿದ್ದಾರೆ ಅವೇನೇ ಎಂಗ್ಲೆ ಅಧ್ಯಯನ ಹಿರಿಯಕ್ಲು ಕತೆ ಬಂದ್ವಿ ಒಂಜಿ ಕಾಡಿಗೆ ಊರು ಕಂಡೆ ಪೋನಾಗಲ್ಲ
ಆಗ ಬೂರದ ಮುದಲ್ಗೆ ಕತ್ತಿ ಕಳಪರೆಚ್ಚಿ ಬೂರು ಕುದುಪನದು ಇಂಗ್ಲ ಭಾಷೆ ಬೂರು ಕುದುಪನದು ಕರ್ತನ ಬೇತೆ ದೈಕ್ಲೆ ಬರ ಗಾಯ ಹಾಪುಡು ಐಕ್ ಕತ್ತಿನ ಇಡಕ್ಕೆ ಪಾಡ್ದು ಬೂರ್ನು ಕುದುಪುನು ಬೂರು ಕುತ್ತಲೆ ಐಟ್ ಕೂಡ ಚಿಗುರು ಬರ್ಪಿನಂಚಿನ ರೀತಿನೇ ಕುದುಪುನು ಕೂಡ ಬಳ್ಳಿ ಬರೋಳು ಆ ಬಳ್ಳಿ ಎಂಕ್ಲು ಉಪಯೋಗ ಮಾಡ್ಬೋದು ಕೃಷಿಗೆ ಓಡ ಏನಂಚಿನ ಸಲಕರಣೆಗಳು ಮಾಡ್ಬೋದು ಅಂಚ ಆ ರೀತಿ ಎಲ್ಲಿಡದೆ ಎಂಗ್ಲಾಗೆ ಒಂಜಿ ಅಲಿಖಿತ ಕಾನೂನು ಮಾಡ್ತಾರೆ ಆ ರೀತಿ ಕಾನೂನು ನಾಶ ಮಾಡ್ಬಾರ ಬಳ್ಳಿ ಇನ್ನಿತ ನಮ್ಮ ಪರಿಸರದ ಬಗ್ಗೆ ಮಸ್ತ್ ದೇಶಲು ಪಾತ್ರದ ಕೇಂದ್ರ ಮಾತಾಡುದು ಅಮೆರಿಕ ದೇಶ ಸಮೇತ ಇನಿ ಪರಿಸರ ರಕ್ಷಣೆ ಮಲ್ಲ ಅಭಿವೃದ್ಧಿ ಕೆಲಸವೇತ ಓಲಜಿಂದ ಮಾಡೋದು ಆ ಕೆಲಸನ ಈ ಕೊರಗ ಸಮುದಾಯ ಆದಿವಾಸಿಗಳು ಎಂಕ್ಲು ಏಪರ್ದ ಎತೋ ಕಾಲಡ್ದಿಂಚಿಲ್ಲ ಮಲ್ತೊಂದು ಬೈದಿನ ಇನಿಕ್ಲ ಎಂಗ್ಲ ಹಿರಿಯಕ್ಲು ತೂಣೆ ಬೇಲಿಡಿತಿನ ಮುಲ್ಲುದ ಗಿಡನ ಕಡಪರಿச்சு ದಾಯಗಿಂದು ಕೇಟೆ ಮುಳ್ಳದ ಗಿಡಟ್ಟು ಮಸ್ತ್ ಪರಂದುಲು ಹಾಕುಡು ಆ ಪರಂದುಲು ಪಕ್ಕಿಲು ತಿನ್ಪುಡು ಈ ಎಲ್ಲೆಲ್ಲಿಯ ಪ್ರಾಣಿಲು ಶನಿಲು ಅವು ಪೂರ ತಿನ್ಪುಡು ಐತ ಬಳವು ನೀಗಿಸವಳು ಅಂಚಾದ ಆ ಮುಳ್ಳದ ಗಿಡ ಎಲ್ಲ ಕಡಪಚ್ಚು ಐತ ಬಂಜಿಂಜವಳು ಕಡಪದ ಬಲ್ಲಿ ಒಂದು ಇನಿ ವಾಸ್ತುದ ಪ್ರಕಾರ ಬೇರೆ ಬೇತೆ ತೀರ್ಮಾನ ಜನಗಳು ಬರ್ಪೇರು ಅಂದ್ರೆ ಈಗ ಆದಿವಾಸಿಗಳ ವಾಸ್ತು ಹಂಚಿರಂದಕ್ಕೆ ಅಂಡೆ ಇಲ್ಲಿ ಕಟ್ಟುವಾಗ ಇಲ್ಲದ ಬಲತ ಮರಗಿಲ್ಲದು ಕುಂಚ ಕೊಟ್ಟೋಳು ಓರು ಕುಂಚೊಂಡು ಅಲ್ಪ ಮಾತ್ರ ಕೊರಗೇರಿ ಇಲ್ಲಿ ಕಟ್ಟನು ಒಂಜಿ ಕಾಲದ ವಾಸ್ತು ಅವು ದಾಯಗಂಚಕ್ಕೆ ಅಂದ್ರೆ ಇಲ್ಲದ ಎದುರುಡು ಕುಂಚ ಎತ್ತಿನ ಈ ಭೂಮಿ ದಾಟಿನಂಚಿನ ಇಂಚಿನ ವೈಪರೀತ್ಯ ಎತ್ತಿನ ಆ ಸರ್ಪೆ ಬತ್ತದು ನರಮನೆಗೆ ಬತ್ತು ಪನ್ಪುಂಡಿಂಚ ನಾಲೈನು ಒಟ್ಟು ಕೂತಿರ ಆ ಕುಂಚಡಿ ಏತ್ ಸರ್ಪಲ್ ಬತ್ತ ಕುಳ್ಳುಂಡು ಆ ಸರ್ಪಲ್ ಪೂರ ಬತ್ತದು ಜಿಡದಿರ್ತದೆ ಆ ಪಿರ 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 ಚಲನೆ ಮಾಡ್ಕೊಂಡು ಪಿರ ಪಿರ ಚಲನೆ ಮಾಡ್ತಿರೋದಾಂಡ ದಾದನ ಒಂಜಿ ಅಪಾಯ ಉಂಡು ಒಂದು ಲೆಕ್ಕ ಮಕ್ಳಿಗೆ ಕೂಡ್ಲೆ ಗೊತ್ತಾಗ್ಬಿಡು ಕೂಡ್ಲೆ ಆ ಒಂಜಿ ಜಾಗರ ಬಿಡ್ದು ಕುಳಂಜಿ ಒಂಜಿ ಅಪಾಯ ಇಜ್ಜಂದಿನಂಚಿನ ಜಾಗಲೆಗೆ ಮಕ್ಕಳು ತೆಲಾದ ಹೋಗ್ಪೇರು ಅಲ್ಪ ಹೋದು ಬೆದಿರ್ದನ ಮುಲಿತನ ಇಂಚ ಮಾಡಿ ಕಟ್ಪೇರು ಅಲ್ಪ ಹೋದು ವಾಸ ಮಾಡ್ಪೇರು ಐಕ್ವಾಡದು ಈ ಕೊರಗೆರೆಗ್ಲ ನಾಗಾಗ್ಲ ಬಾರಿ ಮುಟ್ಟ ಸಂಬಂಧ ಅವನ್ ಗಿಡಪರಚಿ ಬೆತ್ತದ ಮಲ್ಪರಚಿ ಆದ್ರೆ ಪಣ್ಣಿನ ಕೇಂಡಿಚಿಂದ ಮಾತ್ರ ಯಾರು ಸುರುಟ್ ಪಣ್ಣೆ ಕತೆ ಓಲು ಕೊಡಗೆ ಬಣ್ಣ ಅಲ್ಪ ಗಿಡದಿರ್ತದೆ ಎದುರು ಸಾದಿಗೆ ಅಡ್ಡ ಉಂಟುದು ಓಪಿನೈಚಿ ಅಪ್ಪಗ ನೆಡಿಲ್ದ ಬುರ್ಡು ಹಾಕು ಅವು ಮಾಯ ಆತನಿಗೆ ನೆಡಿಲ್ದ ಬರು ಇನಿಕ್ಲ ಅಪ್ಪೆರ್ಲು ಎಂಗ್ಲ ಅಜ್ಜಿ ಬಿಜ್ಜರ್ಲು ಇತ್ತೆಗ್ಲ ಅನ್ಪೇರು ಜೋಕ್ಲೆಗೆ ಹಾಕನಾಗಲ್ಲ ಊರ್ದ ಬೇರೆ ಮಾಡ್ಕೊಂಡ ಇಲ್ಲ ಅಂದ್ರೆ ನೆಡಿಲ್ದ ಬೂರ್ ಇತ್ತಿನ ಜೋಕ್ಲೆಗೆಲ್ಲ ಕೋಪ ನೆಡಿಲ್ದ ಬೂರ್ಡು ಆಕರೆ ಬಲ್ಲಿಂದ ದಯಬಣ್ಣ ಕೊರಗ ಧಾನ್ಯನ ಅವು ಆ ಕಾಲ ನಡತಿನ ಘಟನೆ ಉಂಟು ಅವು ಪೆಟ್ಟು ಮಾಜುಜಿಗೆ ಅಂಚನೆ ಬೇತೆಕ್ಲೆ ಏನಾಗ ಹಾಕೊಂಡ ಆಯ್ತ ಶಾಪ ಏತು ಏಳೇಳು ತಲೆಮಾರು ಊರಿಗೆ ಏಳೇಳು ತಲೆಮಾರುಲ ಆ ನಡಿಲ್ದ ಬೋರ್ದ ಪೆಟ್ಟು ಅವು ಕೊರಗ ತನಿ ಹಾಕಿದ ನಿಂತ್ರೆ ಪೆಟ್ಟು ಅಂಚಾದ ಇನಿಕ್ಲ ಇಂಕ್ಲ ಜೋಕ್ಲೆ ಮತ್ತೆ ಏನಲ್ಲ ಬಡು ಕಣ್ಪೇರ ನಡಿಲ್ದ ಬೋರಂಜಿದ ಪರೆಚಿ ಅವು ಬಾರಿ ನಿಷಿದ್ಧ ಆ ಪೊರ್ತುಗು ಒಂದು ಏಳೇರನ ಪತ್ತಿರ್ನ ಆಗ್ಬಿಡ್ಲೆ ಅವಿನ ತಕ್ಕಲೆ ಆಯ್ತು ಆಕರೆ ಬಲ್ಲಿ ಒಂದು ಇನಿಕ್ಲ ಪ್ರಚಲಿತವಾದುಂಟು ಕೆಲವು ಇನ್ನಿದ್ದ ಸಂದರ್ಭಗಳ ಬದಲಾವಣೆ ಆತಿಗಳ ಉಂಟು ಮಸ್ತ್ ಬದಲಾವಣೆ ಆತಿನ ಉಂಟು ಅಂದ್ರೆ ಪರಿಸರಕ್ಕೆ ಹಾನಿ ಮಲ್ಪದ ಸಮುದಾಯ ಬಂದ ಕೊರಗ ಸಮುದಾಯ ಅವೇತೋ ಕಾಡಿದ ಬರ್ಪಿನ ನೀರನ್ನು ಪರಪುನ ನೀರನ್ನು ಏರ್ಲ ಮಲಿನ ಮಲ್ಪರೆಚ್ಚಿ ಅವು ಅಲ್ಲಿ ಇಂಚಿನ ಅಲಿಖಿತ ಕಾನೂನು ಮಲ್ಪೆರಣ ಹೆಚ್ಚಿ ಪರಪುನ ನೀರನ್ನು ಬಕ್ಕ ಐಕೆ ಕಟ್ಟ ನೆಚ್ಚಿ ಬೋರ್ವೆಲ್ ಅಂತೂ ಕೊರೆ ನೆಚ್ಚಿ ಬೋರ್ವೆಲ್ ಕೊರಪಿನ ಒಂಜಿ ಸಂದರ್ಭ ಇಲ್ಲ ಆ ಸಮುದಾಯ ಅಲ್ಪ ಉಂಟು ನೆಚ್ಚಿ ಪೂರ ಇಲ್ಲಿ ಬಿಡ್ದು ಹೋಗ್ಬೇಕು ಆ ತಿರಿದ ಭೂಮಿದ ಗರ್ಭದ ನೀರು ದೊಪ್ಪರೆ ಬಲ್ಲಿಂದ ಇಂಥ ಪರಿಣಾಮ ನಮ್ಮ ತೋಂದಿಲ್ಲ ಆಂಡಲ ಅವಿನ ಏಪನೆ ಬಂದ ಶುರು ಮಾಡ್ತಾರೆ ಬೋರ್ವೆಲ್ ಬರ್ಪಿನ ಸಂದರ್ಭ ಇಂಕಲ ಸಮುದಾಯಕ್ಕೆ ಭಾರಿ ವಿರೋಧ ಇತ್ತು ನಾನು ವಿರೋಧ ಏರಡ ಬಂದ್ಬಿನಿ ಆ ಬೋರ್ವೆಲ್ ಭೂಗರ್ಭದ ನೀರಿನ ದೊಪ್ಪರೆ ಬಲ್ಲಿ ಬಂದ್ಬಿನ ಭೂಮಿ ಅಪ್ಪೆನ ಗರ್ಭದ ನೀರು ನಮ್ಮ ದೊಪ್ಪರೆ ಬಲ್ಲಿ ಬಂದ್ಬಿನ ಆ ಪ್ರಜ್ಞೆ ಒಂಜಿ ಸಮುದಾಯ ಇತ್ತಿರು ಒಂಜಿ ಸಂದರ್ಭ ಇಂಕಲ್ನ ಊರುಡು ಒಂಜಿ ಗುವೆಲ್ ದೊಪ್ಪನ ಪಾದ ದಿಕ್ಕನು ಎಲ್ಲ ತಮ್ಮಲೆ ಆಲೋಚನೆ ಮಾಡ್ತೇರು ಪಾದ ದಿಕ್ಕನು ನಾನು ಒಂಚೂರು ತೋಟ ತೀದು ನೀರು ಎಡ್ಡೆ ನೀರು ತಿಕ್ಕೊಳ ತೂಕ ಅಂದು ಎಲ್ಲ ಅಜ್ಜೇರು ಬಂಡೇರು ತಮ್ಮಲೆನ ಅಮ್ಮೇರು ಅಜ್ಜೇರು ಅವು ತೋಟ ದೀಪಿನ ಹೊಡ್ಚಿ ತೋಟ ದೀಪರಂದ ಯಾನು ಈ ಲಡ್ಕುಳು ಜಾಕೋಪೆನ್ನು ಓಡೆ ಮುಟ್ಟ ಬಂಡ ಆರು ಉಪ್ಪುನ ಮುಟ್ಟಲ್ಲ ಅವಳು ತೋಟ ದೇವರ ಆತಿರೇಚಿ ತೋಟ ದೇವರ ಬಲ್ಲಿ ಆ ಭೂಮಿ ಹಣ ಹಾಕ್ಬಿಡು ಬೇತೆ ಜೀವಿಲೆ ಮತ್ತು ಪೆಟ್ಟಾಕ್ಬಿಡು ಆ ರೀತಿ ಆತು ವಿರೋಧ ಯಾನ್ ಬಿಡ್ತಾರೆ ಇಲ್ಲಿ ಜಾಗ ಬಿತ್ತು ಪೂರ ಬುಡ್ದೆ ಬೋಪೆಯನ್ನು ಹಣವು ಮಲ್ಬರ ಬಲ್ಲಿ ಬಂತು ಆತು ವಿರೋಧದಲ್ಲಿ ಇತ್ತು ಪರಿಸರಗೆ ಓಡೋದು ಅಂದ್ರೆ ಇಲ್ಲಿ ನಮ್ಮ ಪರಿಸರನೇ ನಮ್ಮನ್ನು ರಕ್ಷಣೆ ಮಾಡ್ಕೊಂಡು ತೆರೆಯೊಂದ ಪರಿಸರ ರಕ್ಷಣೆ ಇಡೀ ಜಗತ್ತದ ಅಭಿವೃದ್ಧಿ ಬಂದಿರಲ್ಲ ನಮ್ಮ ನಾಡು ಬತ್ತೊಂದ ಅಂದ್ರೆ ಇದಕ್ಕೆ ಮಾತ್ರ ನಮ್ಮ ಪೂರ್ವಜರ ಕಾರಣ ಅವೆಲ್ಲ ಸಮುದಾಯ ಮಾತ್ರ ಬಂದಿರತ್ತೆ ಮಾತ್ರ ಪೂರ್ವಿಕರು ಬೋರಿರ್ಲ ಪರಿಸರನ ಭಾರಿ ಬೊರ್ಲು
ರಕ್ಷಣೆ ಮಾಡ್ತಾರೆ ನನದ ಪೀಳಿಗೆಗಳ ಬೋರ್ಡು ಬಂದ್ಬಿಡೇನು ತೋಜಾದ್ ಕೊಡ್ತೇವೆ ಅಂದ್ರೆ ನಮಕವೇನು ಎತ್ತು ಪಾಲಿಸರ ಸಾಧ್ಯ ಆಪಣ ಅಂದ್ರೆ ನಮಗೇ ಗೊತ್ತಿಜಿ ಇಂಚ ಎಂಗ್ಲ ಬದುಕಿನ ಬಂಡ ಬಂಡಲ ಒಂದು ಜಾತಿ ಬರೋಲಿ ಆದ್ರೆ ಆ ಬದುಕಲ ಈ ದೈವಲು ತನಿಯೇ ವ್ಯಕ್ತಿ ಆದಿತ್ಯನಾಗಲೇ ಅಕ್ಲ ಬೇಲೆರಡು ಅಕ್ಲ ಧರ್ಮದ ನಡೆಟ್ಟು ದೈವತ್ವ ಆತಿರಣ ಉಂಡು ಅಂಚಾದು ಇನಿಕ್ಲ ಎಂಗ್ಲೆಗೆ ಆ ಒಂಜಿ ಆ ತನಿಯೇ ಬಕ್ಕ ಅಪ್ಪೆ ಬೈಕಾಡ್ದಿ ಅವು ಅಪ್ಪೆ ಬೈಕಾಡ್ದಿ ಬಂಡೆ ಕೊರಕೊಲ್ಲನೇ ರೂಪ ಬೈಕಾಡ್ದಿ ಅಂಚಾದ ಇನಿಕ್ಲ ಎಂಗ್ಲ ನಮ್ಮೊಲಿಗೆ ಉಂಡು ಒತ್ತಂದ ಬೆತೆ ಬೆತೆ ದೈವ ಅಲ್ಲ ಪಂಜುರ್ಲಿ ಅವಳ ಎಂಗ್ಲ ಅಧಿಕಾರದ ದೈವ ಜಾಗಡು ಬೆತೆ ಬೆತೆ ದೈವಲು ಎಂಗ್ಲ ಕಲ್ಲು ಕಲಟ್ಲ ಉಂಡು ಆಂಡೆ ಗುಡಿ ಗೋಪುರ ಮಲ್ಪುನ ಕ್ರಮ ಎಂಗ್ಲೆಚ್ಚಿ ಮಾತಾಡ್ದು ಪಂಡ ಚೂರು ಬೇಜಾರಾವು ಆಂಡೆ ಈ ಕೋಲ ಕಟ್ಟಿನಾಗಲ್ಲ ಸಿರಿ ಕೋಲ ಕಟ್ಟಿನಾಗ ಸಿರಿ ಕಟ್ಟಿನಕ್ಕೆ ಎಂಕ್ಲ ಬಾರಿ ವಿರೋಧ ಉಂಟು ಎಂಕ್ಲ ಮಲ್ಪುಜ ಎಂಕ್ಲಿಗೆ ಖಾಲಿ ದರ್ಶನ ಮಾತ್ರ ಎಂಕ್ಲ ಸಮುದಾಯದನೇ ಪಾತ್ರ ಯಾವುದು ಅಕಸ್ಮಾತ್ ಒಂಜಿ ಕುಟುಂಬದೊಳಗಡೆ ಸಮುದಾಯದ ಪಾತ್ರೆ ಕರಿದು ಪೋಯಿ ನಂಚಿನ ಪೊರ್ತುಗು ಕೊಡಂಜಿ ಪಾತ್ರೆ ಆವಂದಿ ನಂಚಿನ ಪೊರ್ತುಗು ಪೊದ್ದೇರ್ನ ಅಲ್ಪಾರ್ದು ಕಲೋಳಿ ಪೊದ್ದೇರ್ನ ಅಲ್ಪಾರ್ದು ಒಂಜಿ ಪಾತ್ರೆನಿ ಕಂತದ್ದು ದೈವದ ತನಿಯನ ಪಾತ್ರೆನಿ ಕಂತದ್ದು ದರ್ಶನ ಮಲ್ಪವಲಿ ಬತ್ತಿನ ಸಂಸಾರ ಸಮಸ್ಯೆಯನ್ನು ಪರಿಹಾರ ಮಲ್ತೊಂದು ಪೋಲಿ ಒಂದು ಇತ್ತೆಗ್ಲ ಚಾಲ್ತಿ ರೀತಿ ನಂಚಿನ ವಿಷಯ ಇದು ಅಂಚಾದು ಏರಾಳ ಎಂಗ್ಲ ಇಲ್ಲೆಲ್ಲ ಅಂಚಿದೆ ಬತ್ತಿನ ಎಲ್ಲ ಪರಕೆ ಕೊರ್ಪಿನ ಕೋಲ ಕೊರ್ಪಿನ ಕ್ರಮ ಎಂಗ್ಲ ಹೆಚ್ಚಿ ಕೋಲ ಕೊರ್ಪಿನ ಹೆಚ್ಚಿ ಎಂಗ್ಲು ಅಗಿಯಲು ಬಕ್ಕ ತಂಬಿಲ ಕೊರ್ಪ ಪರಕೆದರು ಕೂಡ ತಂಬಿಲ ಕೊರ್ಪ ಬಟ್ ಅಗಿಯಲ್ ಕೊರ್ಪಾಗೆಲ್ಲ ಒಂಜಿ ಸಂದರ್ಭಡು ಎಂಕ್ಲಿಲ್ಲ ಎಂಕ್ ಗುರಿಕಾರ್ಯ ಪಟ್ಟ ತೆಗೆದು ಒಂದೇ ವರ್ಷ ಆತೀನಿ ಒಂಜಿ ವರ್ಷ ಆದಾಗ ದೈವ ಎರಡಕ್ಕೇನು ಕೊಡ್ತಾಯ ಅಲ್ಲ ಇಷ್ಟದ ಪ್ರೀತಿದ ಅಗಿಯಲ್ ಓಲ್ರನ್ನು ಎಂಕ್ಲಾಗಿ ಭಾರಿ ಅಂದಾಜ ಇದು ಇಂಚಿನ ಕೇರೊಂದು ಇವ್ನ ಎಂಕ್ಲಿಂಚ ಪನ್ನಗ ಅವು ಮಸ್ತ್ ಜನದ ನಡು ಪನ್ನ ಎಂಕ್ಲ ಅಂದಾಜ ಸುರು ಅಂದಾಜಾಗಿ ಐಡ ಬಕ್ಕ ಕೋಲುಡು ಉಂಚ ಕುಟ್ಟೊಂದು ಇಡೀ ಎಂಕ್ಲ ಕಲತ ಜಾಗಡ್ ಪೂರ ಕುಟ್ಟೊಂದು ಹೋರ ಶುರು ಮಾಡ್ತೇವೆ ಅವಾಗ ಗೊತ್ತಾಂಡ ಒಂದು ಅಜ್ಜರ್ನ ಪ್ರೀತಿದ ಅಗಿಯಲ್ ಬಂಡೆ ಅವು ಏಮೆದ ಕಜಿಪು ಸುಕ್ಕ ಮಂತದೆ ಅವು ಬಲಸೋಡು ಅವಿನ ಅಜ್ಜರ್ ಕೇರ್ನು ಅವು ಪನ್ನ ಈ ತಂಬಿಲ ಆಪಿನ ಬರ್ತರು ಕೋರಿ ಅಡ್ಡದ ಬಲಸುವ ಅವು ಬೇತ ದೈವ ಎಲ್ಲ ಮಾತಾಡು ಅಂಚಾದು ಅವೇನು ತನಿಯಾಗ ಅವೇನೇ ಬಲಸನು ಆನೆ ತನಿಯಾಗ ಅವು ಅಕ್ಕಲ ಬರ ಎಂಕಿ ಎನ್ನನೇ ಅವಡೊಂದು ಭಾರಿ ಹಠ ಬಂಡೆ ದರ್ಶನ ಬೈಯಡು ದುಬ್ನನೆ ತಂಬಿಲ ರಾತ್ರಿ ದರ್ಶನ ಎಂಕಿ ಎನ್ನನೇ ಅವಡು ಎಂಕಿ ಏತು ಸಮಯ ಕೊರಂದೆ ಯಾನ್ ಬಿಡು ಎಂಕಿ ಬೋಡೆ ಹಠ ಜೋಕುಲಗನೆ ಹಠ ಲಾಸ್ಟ್ಗೆ ಆ ಬಂಡ ಈಗಲು ಎಲ್ಲೇ ಸೂರ್ಯೋದಯದ ಹೊರ್ತುಗು ಎಂಗ್ಲ ನಾಟ್ರೆ ಪೋಂಡೆ ಎಂಗ್ಲಿಗೆ ತಿಕ್ಕೋಡು ತಿಕ್ಕಂದೆ ಒಳಗೆ ಹೋಗ್ಬಿಡು ಯಾನ್ ತುಪ್ಪೆ ಕಂತದ ಎಂಗೆ ಬಲಸೋಡು ಆ ಬಣ್ಣ ಈಗ ಲೋತೊಂಡ ಇತ್ತು ಸಮಾಧಾನ ಆವಡು ಪಂಡ ಮನದನಿದ ಬಯ್ಯದ ಹೊರ್ತುಗು ಎಂಗ್ಲು ಅವೇನು ಏಮೇನು ಕಂತದ್ದು ಎಂಗ್ಲು ಅಡು ಬಲಸುವ ಅಡುಬಟ್ಟ ಎಂಗ್ಲಿ ಮಾಫ್ ಮಾಡ್ಕೊಂಡು ಬಂದು ಕೇಳೊಂದು ನಾಡು ದೈವಲ್ಲ ಈಗ ಒಪ್ಪಿಗೆ ಅವು ಎಲ್ಲ ದಿನ ಕಲ್ಲೆ ಅಂದು ಮನದನಿ ಜವಣಿಯರ್ ಮಾತ್ರ ಹೋಯಿರು ಈ ಕೆದುಕ್ಲೆಗೆ ಬಕ್ಕ ಉದ್ದ ಈ ತುದೆತ್ತ ಕೈ ಇಪ್ಪುಂಡು ಐಟ್ ಪೂರ ನಾಡೇರು ಒಂಜಿ 15-20 ಜನ ಬೋತೇರು ಜವಣಿಯರು ರೆಡ್ ಟೀಮ್ ಆದು ಓಲ್ ಪೋನಾಗೆಲ್ಲ ಅಜ್ಜನೇ ಬೋಡನೆ ಎಮ್ಮೆದಿ ಕುಚ್ಚಿ ಮಧ್ಯಾಹ್ನ 8 ಗಂಟೆ ಪೋತಿನಾಗ್ಲಿ ಚಾ ಬರ್ದು ಮಧ್ಯಾಹ್ನ 2 ಗಂಟೆ ಆನಾಗ ಹಿಂಗೆ ಕಾಲ್ ಮಾಡ್ತೇವೆ ಅನ್ನ ಕಾಂಡಿಡ್ದು ಬೈದ ಒಂಜಿಲ ತಿಕ್ಕುಜಿ ಬಯ್ಯಾಗ ಅಜ್ಜನಿಗೆ ಹೆಂಚ ಬಲಸೊಂದು ಅಗೆಲ್ ಬಲಸೊಂದು ಅಂತ ಇರ್ಲ ಅಜ್ಜನಿಗೆ ಆ ಒಂದು ಪಾತ್ರ ಕೊಡ್ತಾರಂತ ಗುರಿಕಾರ ಹೆಂಚಿನ ಮಲ್ಕೊಂಡು ತಿಕ್ಕಿಜ್ಜಿ ಯಾರು ಬಂಡೆ ನಿಕ್ಲ ಬಣ್ಣ ನೀರಿಡ್ದು ಮಿತ್ಬಲೆ ಅಲ್ಪ ತೋಡು ಅದು ತುದೆತ ಬರೀರ್ದು ಸೀದಾ ಮಿತ್ಬಲೆ ಬರ್ತದು ನಮ್ಮ ದೈವದ ಕಲತಂಚಿ ಉಂತುದು ಒಂಜಿ ಕೈ ಮುಗಿಲೆ ಎನ್ನ ಮಲ್ಲ ಮೆಕ್ಕೆನ ಬಂಡೆ ಇತ್ತಿನೆಟ್ಟು ಮಲ್ಲಯ ಆಡ ಬಂಡೆ ಇಂಚೆ ಪನ್ನು ಒಂಜಿ ಕೈ ಮುಗಿದು ಎಗ್ಲೆ ತಿಕ್ಕೋಡು ಇತ್ತಿನ ಬೈಯದ ಹೊರತು ಅಗೆಲ್ಲ ದಿಕ್ಕಾನು ಪಲ್ಲೆ ಬಂಡೆ ಅಂಚಿನ ಕೈ ಮುಗಿಯರು ಕುಳ ಜತ್ತಿನಲ್ಪನೆ ಮಕ್ಕಳು ಕೋಚಿನಲ್ಪನೆ ಕೂಡ 28 ಯಾಮೆ ದಿಕ್ಕಂಡು ಏನ್ ಪಾತ ಮಾಡ್ತದೆ ಬಯ್ಯಾನಗೆ ಅನ್ಬೋದು ದಾಲಜಿ ಏಮೆದ ಕಜಿಪುಲ ಪಕ್ಕ ಈ ಕುರ್ಲಾರಿ ಬಣ್ಣ ಗೊತ್ತು ನಮ್ಮ ತುಳುನಾಡು ಮಾತಾಡಲ್ಲ ಮಂಡಕ್ಕಿ ಬಂಪ ಆ ಕುರ್ಲಾರಿಲ್ಲ ಅವಿನ ಬಳಸೋರು ಅವು ಕಜಿಪು ಆಪಿನ ಬರ್ತಡೆ 12 ಮದಿಪೆರೆ ದಾಲಜಿ ಮದಿಪೆರೆ ತುಂಬೆ ಬತ್ತಿನೇ ತನಿಯೇ ಬತ್ತದು ವಿಶೇಷವಾದ ಇಂಕಿನ ಬಾರಿ ಸಂತೋಷ ನಿಕ್ಲು ಎನ್ನ ಬಾರಿ ಇಷ್ಟದ ಅಗೆಲ್ಲ ಕೊರಿಯಾರು ಇಂಚಿನ ಬೋರ್ಡು ಪಲ್ಲೆ ಒಳ್ಳ ಇಂಗ್ಲಿಷ್ ಕೈಕಾರ ಸುಖ ಕೊರ್ಲೆ ಯಾವು ದೇವರೇ ಬಕ್ಕ ದಾಲ ಬರ್ಚಿ ಎಂಚಿನ ಆ ಪೊರ್ತರು ಮತ್ತೆ ಎಂಚಿನ ಕೇಂದ್ರ ಈಡೇರಿಸಾವೆ ಅಂಚಿನ ತನಿಯೇ ಅಂಚ ಇಡೀ ಸಮುದಾಯ ಇನಿಕಲ ಅಂಚಿನ ಒಂಜಿ
ಆ ಸಂಪ್ರದಾಯನು ಅಂಚಿನ ಕಟ್ಟುಗಟ್ಟಲೆನು ದೈವದ ನುಡಿ ಪ್ರಕಾರ ನಡಪುವಂಪಿನ ಪಾತ್ರನೇ ಇನಿಕ್ಲ ಒರಿಪಾವಂದಿಲ್ಲ. ಮಲ್ಲ ಸಂಸಾರ ಈಗಲ ಬಂಗ್ಯಾರ ಕುಟುಂಬದ ಮಸ್ತ್ ಸಂಸಾರ ಮಸ್ತ್ ಜನ ಉಳ್ಳ ಈಗ ಆಯ್ತು ಸಂತೋಷನೇ ಬೇತೆ ಪಟ್ಟು ತಿನ್ಪಿನಂಚಿನ ಸಂತೋಷನೇ ಬೇತೆ. ವರ್ಷಡಂಜಿ ಐನಾಜಿ ಸರಿ ಎಂಕ್ಲು ದೈವದ ಪುದರನಲ್ಲಿ ಒಟ್ಟುಗಪ್ಪ ಇದು ಎಂಕ್ಲು ತುಳಸಿಗೆ ಕೈ ಮುಗ್ಗಿಂಡಲ್ಲ ಅಡಿಗೆ ಬೋದು ಕುಟುಂಬದ ಇಲ್ಲಡೇ ಬೋದು ತುಳಸಿಗೆ ಕೈ ಮುಗ್ಗಿಡು ಇಲ್ಲಡು ಗುಡಿ ಗೋಪುರ ತುಳಸಿ ಕಟ್ಟೆ ಪೂಜೆ ಅಲ್ಪರಿಜ್ಜಿ ಅವಳೇ ಬೋದು ಅವಳು ಸಪ್ರೇಟ್ ಆದ ಎಂಕ್ಲು ಇಲ್ಲಡ ತುಳಸಿ ಕಟ್ಟೆ ಕಟ್ಟ ತಾನೆ ಪಾಲ್ ಬೇತಾಂಡ ಕುಟುಂಬ ಬೇತಾಂಡ ಅಂದಿಗೆ ಬೇರೆ ಎಂಕ್ಲ ಎಂಕ್ಲ ಎಲ್ಲ ಬೆಳೆದು ಜೋಕ್ಲು ಅಕ್ಲ ಕುಟುಂಬದ ಇಲ್ಲಡೆ ಬೋದು ಕೈ ಮುಗ್ಗಿಡು ಯಾನು ಬೋನಾಗೆ ಎನ್ನ ಕುಟುಂಬದ ಅಡೆ ಎನ್ನ ಅಜ್ಜಿ ಬಿಜ್ಜಾಲ ನಮ್ಮದಿನ ದೈವದ ಜಾಗ ಅವಳೇ ಬೋದು ಆರಾಧನೆ ಮಾಡ್ಬೋದು. ಆ ರೀತಿದ ಕಟ್ಟುಕಟ್ಟಲೆ ಇನಿಕ್ಲ ಒರಿಪ ಒಂದು ಬೈದ ಅವು ನನ್ನ ಏತ ಸಮಯ ಪೋವಂದ ಅವು ಗೊತ್ತಿಸಿ ಇನಿ ಮುಟ್ಟಾಗ ಅಂಚ ಆ ರೀತಿ ಬಾಳದು ಬದುಕದು ಈ ಕೊರಗ ಸಮುದಾಯ ಬದುಕೊಂದಿಲ್ಲ. ಎಂಕ್ಲೆಗೆ ಈ ನಾಡಿದ ಬದುಕದಿಲ್ಲ ಕಾಡದ ಬದುಕೆ ಭಾರಿ ಇಷ್ಟ. ಕಾಡದ ಒಂಜಿ ಜ್ಞಾನನೇ ಬೇತೆ. ಉದಾಹರಣೆಗೆ ಒಂಜಿ ಜೇನುಗೂಡುನು ತೊಡ್ಡೆ ನೈದಪ್ಪರೆ ತೊಡ್ಡೆ ನಾಡುಂದ್ರೆ ಮಾತೆಲ್ಲ ನಾಡಿನಾಗ ಅವು ಹೋದವು ಕಣ್ಣಿಗೆ ತೋಜಿಬೇಕ ನಾಡೊಂದು ಪೋನಾಗ ಒಲ್ಲ ತೊಡ್ಡೆ ಒಲ್ಲ ತೋಜಿಂಡೆ ಮಸ್ತ್ ಕೆಲೆಂಜಿಲು ಮಾಟದುಲಯ ಮರತ ಕೊಟ್ಟರದ ಉಲಯ ಪೋನಾಗ ತೊಡ್ಡೆ ಒಳ್ಳೊಂದು ಗೊತ್ತಾಗ್ತದೆ. ಇಂಗ್ಲ ಜನಕ್ಕೆ ಲಂಚತ್ತು ಬೂರು ಕಡಪೆರ ಪೋನಾಗನೆ ಒಂಜಿ ರಡ್ಡು ತೊಡ್ಡೆದ ಕೆಲೆಂಜಿ ಅಂಚಿಂಚಿ ಪೋಂಡೆ ಮುಕ್ಲೆ ಗೊತ್ತಾಗ್ಬೋದು ಆಯ್ತಾ. ಬಾಯಿಡು ಮಕರಂದ ಹೀರಿದುಪ್ಪುನಾಗ ಒಂಜಿ ರೀತಿದ ಶಬ್ದ ಬಕ ಅವು ಮಕರಂದನ ನಾಡ್ನೆ ಪೋನಾಗ ಅಪಗ ಒಂಜಿ ರೀತಿಯ ಶಬ್ದ. ಮಕರಂದ ನಾಳದ ಪೋನಾಗ ಪೂರ್ದು ಪೂ ಒಡೆಡೆ ಪೋಪುಂಡವು ಅವೇನ್ ನಾಳದ ಪೋನ ಆಯ್ತಾ ತೊಟ್ಟೆ ಗೂಡು ತಿಕ್ಕುಚಿ ಆ ಮಕರಂದನ ಹೀರ್ದು ಸೀದಾ ಹೋಪಿನ ಗೂಡು ಅಲ್ಲ ಒಂಜಿ ರಡ್ಡು ಕೆಲೆಂಜಿನ ಬೆರಿ ಬತ್ತೊಂದು ಪೋನ ಅಂಚ ತಿಕ್ಕುಜಿ ಅವು ಆತ ಸ್ಪೀಡ್ ಉಂಡು ನಮರ್ದು ಅವು ಲೈರಡು ಆ ಗೂಡುಗು ಪೋಂದುಪ್ಪುನು ಅಪಗ ಅವೇನು ನಾಡು ಬತ್ತು ಕಣ್ಣಲ್ಲಿ ಆತೆ ಶಾರ್ಪೊಪ್ಪುನು ಮಗುಳ ಆ ಕಾಡದ ನಡುಟ್ಲ ಕತ್ತಲೆ ಐತ ನಡುಟ್ಲ ಈ ಜೇನುಗೂಡು ನಾಡ್ನು ನಾಡ್ದು ಜೇನು ದೊಪ್ಪನಗ ಒಂಜಿ ತಟ್ಟಿ ಅಣ್ಣ ಐತ ಕಿನಿಲ್ಲ ಇದೀವಿ ರಣ್ಣು ಒಟ್ಟಾಸೆ ತಿಕ್ಕಿನ ಬಂದು ಬೋರ ಅವ್ರ ಬೈ ಎಲ್ಲ ಪನ್ಪಿನಾಗ್ಲಿಜಿ ದಪ್ಪಚ್ಚಿ ಪತ್ತಚ್ಚಿ ಪನ್ಪಿನಾಗ್ಲಿ ಎಲ್ಲಜಿ ಆಂಡಲ್ಲ ಐತ ಕಿನ್ನಿಲ್ಲ ಯಾ ಕೂಡ ಬದುಕೋಡು ಐಗೆ ಒಂಜಿ ತಟ್ಟಿನಲ್ಲ ಆ ತೊಡ್ಡೆದ ಒಂಜಿ ತಟ್ಟಿ ಬಂದ್ಬರ್ಮ ಆ ತಟ್ಟಿನ ಒಂಜಿ ತಟ್ಟಿನಲ್ಲಿ ಬದೀದು ಬಾಕಿದೇನು ನಮಗ ಅನಿಪಿ ಆ ರೀತಿ ಅವು ಇತ್ತೆಗಿಲ್ಲ ಅವಿದ್ದು ಮೀರಿದು ಎಲ್ಲ ಪಾರೆಚ್ಚಿ ಆ ರೀತಿದ ಬದುಕು. ಪುಂಚದ ಉಳ ಹಿಡಿತಿನ ತೊಡ್ಡೆನು ದೊಪ್ಪೊಡು ನಾನಲ್ಲ ಅವಳು ಸರ್ಪೆ ಕುಳುದು ಇತ್ತಿನಲ್ಲ ಒಂಜಿ ವೇಟು ಸರ್ಪೆ ಅವನು ಜುಮ್ಮ ಒಂದುಪ್ಪುಂಡು ಆ ತೊಡ್ಡೆ ನೇಯ್ಲಿ ಬಕ್ಕೊಂದು ಮೆಟ್ಟು ಇಂಗ್ಲ ಸಮುದಾಯದ ಇನ್ನಿಕ್ಲ ಒಳ್ಳೆಯರು ಬಂಟ್ವಾಳ ಪುತ್ತೂರು ಈ ಭಾಗ ಇತ್ತೆಲ್ಲ ಒಳ್ಳೆಯರು ಜವನೇರು ಕೈ ಪಾಡದೆ ದೊಪ್ಪುಂಡು ಆಮೇಲೆ ಸರ್ಪೆ ಎತ್ತಲ ಅವು ಮನೆ ಅವು ನಿನ್ನ ಈತಿನ ನಿನ್ನ ಪಾಲ ಡಿಕ್ಕು ಎಂಕ್ಲ ಪಾಲ ಎಂಗ್ಲೇ ಬೋಡು ಅವು ಮರದಿಗೆ ಬಾರಿಟ್ಟಿಗೆ ಈ ಪುಂಚಡಿತ್ತಿನಂಚಿನ ಜೇನು ತೊಡ್ಡೆದ ನೆಯ್ಯಿ ಮರದಿಗೆ ಬಾರಿ ಎಡ್ಡೆ ಬಂದ್ಬಿಟ್ಟ ನಮ್ಮೊಳಿಗೆ ಎಂಗ್ಲ ಸಮುದಾಯಡು ಅಂಚೆನೆ ಎಂಗ್ಲ ಈ ಮದುವೆ ಬೊಕ್ಕ ಈ ಪೊಣ್ಣು ಬೋದು ಪೊಂಜುವಾಪಿನ ಪೊರ್ತು ಅಂಚೆನೆ ಬೆದೆ ಬೇತೆ ಎಂಗ್ಲ ಕಾರ್ಯಕ್ರಮಲು ಪ್ರತಿಯೊಂದು ಎಂಕ್ಲ ದೋಲು ಬೋಡೆ ಬೋಡು ದೋಲು ಇಜ್ಜಿನ ಉಳ್ಳ ಕಾರ್ಯಕ್ರಮ ಇಜ್ಜಿ ದೋಲು ಇಜ್ಜಿಂದ ಅಪೂರ್ಣ ಒಳ್ಳೆ ಕಾರ್ಯಕ್ರಮ ದೋಲು ಇಜ್ಜಿಂದಾನೆ ಆ ದೋಲ್ದ ಸ್ವರ ಬರೋದು ದೋಲ್ದ ಸ್ವರ ಬತ್ತಿಂದಾನ ಮಾತ್ರ ಆ ಕಾರ್ಯಕ್ರಮ ಕೊಂಚ ಮೆರುಗು ಇನಿಕ್ಲ ಅಂಚೆನೆ ದೋಲು ಇಜ್ಜಂದ್ರೆ ಒಳ್ಳೆ ಒಂದು ಕಾರ್ಯಕ್ರಮ ಇಜ್ಜಿ ಅಂಚೆ ಅದು ಆ ಸಾಂಸ್ಕೃತಿಕ ಮಿಳಿತಲ್ಲ ಈಗಲ ಸಮುದಾಯದೊಟ್ಟು ಇನಿಕ್ಲ ಅವೇನು ಒರಿಪ ಒಂದಿಲ್ಲ ಬಕ ಆಯ್ತಾ ಜೊತೆ ಅದೇ ಎಂಕ್ಲು ಬದುಕೊಂದಿಲ್ಲ ಬಾರಿ ಕೊಳ್ಳೋದು ಬದುಕ ಅಂಚೆ ಎಂಕ್ಲೆಗೆ ಒಲ್ಲ ಬಾರಿ ದೂರದ ಪರದೇಶದ ಕುಲೊಂದು ಬದುಕುನ ಅವಿಡ್ದಿಲ್ಲ ಮತ್ತ ಮೂಲು ಸಮುದಾಯ ಕುಟುಂಬ ಕೂಟ ಕುಟುಂಬದ ಒಟ್ಟಿಗೂ ಬದುಕುನೇ ಬಾರಿ ಪೊರ್ಲು ತೋಜು. ಉದಾಹರಣೆಗೆ ಈಗಲ ಸಮುದಾಯಡ್ ಮರಣ ಆನಂದಾಂಡೆ ಮರಣಗೆ ಮಾತ್ರ ಒಟ್ಟುಗ ಆದ್ಯರು ಬುದ್ಧಿಯರು ಪೂರ ಪ್ರತಿಯೊರ್ಲ ಬರೋಣ ಜೊತೆ ഒരു വ്യക്തി ತೀರಿ ಅಂದಾಂಡೆ ఆయన ಬೊಡಿದಿನ ಕುಟುಂಬದ ಅಕ್ಲ ಗುರಿಕಾರ್ಲ ಬರಂದೆ ಮೂರು ಪುನಲ ಮುಟ್ರೈಚಿ ಅವು ಪಾರದರ್ಶಕತೆ ಅಕ್ಲ ಕುಟುಂಬ ಬೊಡಿದಿನ ಕುಟುಂಬ ದಯಪಂಡ ಕಣ್ಣನ ಬೊಡಿದಿನ ಒಂದು ಸಂಬಂಧ ಉಂಟು ಕಣ್ಣನ ಎಂಚ ಸಾಹಿತ್ಯ ಬಂದಿನ ಒಂದು ಅನುಮಾನ ಬರವಲ್ಲಿ ಬೊಡಿದಿನ ಕುಟುಂಬದ ಗುರಿಕಾರ್ಯರು ಹಿರಿಯರು ಅಕ್ಲ ಭತ್ತದ ಆಯ್ನ ಬೊಕ್ಕ ಪುನಃ ತಿರ್ಗಾದಿ ಜೊಪಡವ ಅಂದು ಪುನಃ ತಿರ್ಗಾದಿ ಜೊಪಡವನ್ನ ತೆನ್ಕಾಯಿ ಬಡಕಾಯಿ ತರೆಬಾರ್ದು ಬಡಕಾಯಿ ಕಾರಬಾರ್ದು ಜೊಪಡವ ಐದು ಬೊಕ್ಕ ತರೆ ತಬಿತ್ತು ದೀಪ. ಕೆಲವು ಸಂದರ್ಭಗಳು ಈಗಲು ಮರಣ ಆಪಿನ ಸಂದರ್ಭಗಳು ಸಾದಿನ ಹೋಪಿನಕಲ್ಲ ಈಗಲಕೇನು ನಿಕ್ಲು ಮರಣ ಎಕಡ ಆತಂದು ತರತೆ ಮಿತ್ತು ದೀಪ ಜನ ದೀಪನೇ ಕ್ರಮಂಡು ಆಯ್ಕೆ ಸಂಬಂಧಪಟ್ಟ ಏರು ತೀರ್ದೇರು ಅಕ್ಲ ಗುರಿಕಾರ್ಯ ಬರಂದ ದೀಪದಿ ವರಿಚಿ ಒಂದು ವೇಳೆ ಗುರಿಕಾರ್ಯ ಬತ್ತಿ ಇತ್ತಿನಲ್ಲ ಬೊಡಿದಿ ತೀರ್ದಿತ್ತನ್ನ ಕಂಡನಿನ ಕುಟುಂಬದ ಗುರಿಕಾರ್ಯ ಬರಂದೆ ಬೊಡಿದಿನ ಕುಟುಂಬದ ಮಾತ್ರ ಮಲ್ಪರಿಚಿ ಪ್ರತಿಯೊಂದಿಲ್ಲ ಅವು ಪುನಃ ಮೀಪನಗಾಡು ಕೊನ್ನಗವರು ಬಕ್ಕ ಆ ಪಟ್ಟು ಬರಕೆ ಈ ಕೆತ್ತೆ ಮರತ ಕುಕ್ಕುದಲ ಪೆಲತಲ ಕೆತ್ತೆ ದೊಪ್ಪುನ ಪುರ್ತುಡು ಅವೆಲ್ಲ
ಬತ್ತಿ ಬಿನ್ನೇರು ಇತ್ತಿ ಸಂಸಾರ ಬರ್ಕೂರು ಮಂಗಳೂರದ ಕಾವಂದಿನಗಳೆಲ್ಲ ಅಂಚಿದೆ ಜಾಗದ ವೈದ್ಯರಿಂಚಿನ ಕಾವಂದಿನಗಳೆಲ್ಲ ಬತ್ತಿ ಬಿನ್ನೇರು ಇತ್ತಿ ಸಂಸಾರ ಅಲ್ಲ ಪಣ್ಣದೆ ಅಲ್ಪ ಕೆತ್ತದಪ್ಪುನು ಪ್ರತಿಯೊಂದು ಏನ್ ಅಂಚಿದೆ ಬತ್ತಿ ಬಿನ್ನೇರು ಇತ್ತಿ ಸಂಸಾರ ಅಲ್ಲ ಅವು ಬಾರ್ಕೂರುಡ್ದೇ ದಾಯಿಲೆ ಪುಣ್ ಬಂದಾಗ ಕೊರಗತನಿಯನ ತಾನ ಅಲ್ಪ ಬಾರ್ಕೂರು ಅಂಚ ಬಾರ್ಕೂರುಡ್ದು ತೆನ್ಕಾಯಿ ನೀಲೇಶ್ವರ ಗಡಿ ಮುಟ್ಟ ಅಂಚ ದೂರಾರ್ದೇರು ಬೈದೇರೆ ಅಕ್ಲೆ ಲೆತ್ತು ಬರ್ತದು ಅವು ಮರಣದ ಅಲ್ಪಲ ಅಂಚೆರೆ ಲೆತ್ತು ಬರ್ತದ ಅಕ್ಲು ನಮ್ಮ ಕಷ್ಟಕ್ಕೆ ಸ್ಪಂದಿಸಾರ ಬೈದಿನಿ ಅಂಚಿನಕ್ಲೆಲ್ಲ ಲೆತ್ತು ಬತ್ತಂದೆ ಊಲ ಇನಿಕ್ಲ ಇದು ಎಲ್ಲೆಲ್ಲ ಜವಾಬ್ದಾರಿ ಅವೇ ಅಕ್ಲೆಲ್ಲ ಕುಟುಂಬದಲ್ಲ ಮರಣ ನಾಳ ಈಗಲ ಅದ್ದೇರು ಬೊದ್ದೇರು ಬಚ್ಚಿನಕ್ಲೆ ಗುರುಕಾರಣಕ್ಲೆ ಏರು ಬೈದಾರ ಈಗಲೇ ಗೊತ್ತುಪುಣಿ ಏದೇ ಇಂಚೆಂಚಿನ ಅಂದು ಅಕ್ಲೇನು ಮತ್ತೆ ಎದುರುದಿ ಒಂದೇ ಅಕ್ಲೆ ಗೌರವದ ಪಾತ್ರ ಪಣ್ಣದು ಪಾರದರ್ಶಕತೆ ಇಂಚೆಂಚ ಆತನು ಬಂದು ಪಾರದರ್ಶಕತೆನೇ ಮರಣನು ಅಂತ್ಯಕ್ರಿಯೆ ಮಾಡ್ಕೊಂಡು ಅಂಚಿನ ಕಡೆ ಮುಟ್ಟಲ್ಲ ಎಲ್ಲ ಸಾವುದ ಅಲ್ಲಂಜಿನ ಅಕ್ಲು ಬರಂದೆ ಒಂಜಿ ದೂಪೆ ನುಪ್ಪಾಡ್ರ ಹೆಚ್ಚಿ ಅದನ್ನೇ ಒವೇ ಒಂಜಿ ಅಕ್ಲೇನ ದಿವಾನಂದೆ ಊರ ಮಲ್ಪರೇನೆ ಇಚ್ಚಿ ಅವು ಬಾರಿ ಏತು ಬರ್ತಾರಲ್ಲ ಕೆಲದ ಅಕ್ಲಿಗೆ ಆಯ್ತು ಒಲಸಾದು ಇಂಗ್ಲು ಪೋಪ ಅಂತ ಇಚ್ಚಿ ಆ ಕಟ್ಟುಗಟ್ಲೆ ಅವಂದೇ ಇಂಗ್ಲ ಸಾವಿಯ ಅವು ಶ್ರಾದ್ದದ ಕೆಲಸ ಈ ಬೊಜ್ಜದ ಕೆಲಸ ಆಪಿನೇ ಇಚ್ಚಿ ಅವು ಐಕ್ ಬೋರ್ತಿ ಅಕ್ಲು ಬರ್ತದೆ ಅಂಚದು ಹೊರದ ಇಂಗ್ಲ 4 ಗಂಟೆಲ್ಲ ಹಾಕೊಂಡು ಒಲಸಾಲಾಗ ಬೊಜ್ಜದ ಒಲಸ 4-5 ಗಂಟೆ ದಯಪಂಡ ಐಕ್ ಬೋರ್ತಿ ಅಕ್ಲೆ ಕಾಪಂದ ಅರ್ಧಡು ಬುಡ್ದು ಬೋರೇನೆ ಇಚ್ಚಿ ಅವು ಇನಿಕ್ಲ ಆ ರೀತಿ ಏರೆಗ್ಲ ಅವಸರ ಹಾಕೊಂಡು ಬಂದು ಒಲಸ ಸ್ವಲ್ಪ ಹೆಚ್ಚಿ ಅದನ್ನ ಅರ್ಧಡು ಬುಡ್ದು ಬೋರ್ ಹೆಚ್ಚಿ ಆ ರೀತಿದ ಕಟ್ಟುನಿಟ್ಟು ಇನಿಕ್ಲ ಅವೇನು ಪಾಲಿಸ ಒಂದುಪ್ಪ ದಯಪಂಡ ಐಕ್ಲ ಈಗಲ ಈ ಬದುಕುಗಳ ಬಾರಿ ಕಟ್ಟುಗಟ್ಲೆ ಈಗಲ ಬದುಕು ಇಲ್ಲ ಭಾಷೆ ಅದಕ್ಕೂ ಈಗಲ ಸಂಸ್ಕೃತಿ ಮಾತೆಗ್ಲ ಒಂಜಿ ಸಂಬಂಧ ಒಂಜೇನು ಬಿಡ್ದು ಒಂಜತ್ತು ಇತ್ತೆ ಸಮುದಾಯಡ್ ಅಪ್ಪೆನೇ ಮಲ್ಲ ಗುರಿಕಾರ್ಯನ ಮಲ್ಪೇರು ದಾಯಗಿ ಒಂಜಿ ತಮೇರಿ ಬೋಡು ಆನಿ ಪೊಣ್ಣ ಸಂಸಾರಕ್ಕೆ ತಮೇರಿ ಜಂದೆಕ್ ಉಭಾಷಿಕ ರಾಜೆ ಕಾಲಾದ ನಂತರ ಕಾಲ ಇಂದ ಹಿಡಿದು ಬಕ್ಕದ ತನಿಯೇ ತಮೇರಿ ಆದ ಸಮುದಾಯಕ್ಕೆ ಬರ್ತೇವೆ ಹೊರಗೆ ತನಿಯೇ ಅಂಚನೆ ಕುಟುಂಬಗ್ ಒಂದು ತಮೇರಿ ಬೋಡು ಗುರಿಕಾರ ಮಾಡ್ಕೊಂಡು ಅಂಜೋನ ಐಕ್ ಆತು ಬಿಟ್ಟ ಅಂಜೋನೇ ಪೂರ ಕಾರಬಾರ ಮಾಡ್ಬಾರೈತಿ ಅಪ್ಪೆರಾಗ್ಲಿತ್ತೆ ಯಾನು ಸಮೇತ ಈಗಲ ಇಲ್ಲಡೆ ಎಂಚಿನ ಹುಟ್ಟೂರ್ದು ಬತ್ತಿನ ಸಾವು ಮಟ್ಟದ ಎಂಚಿನ ಕಾರ್ಯಕ್ರಮನೇ ಅವಡು ಇದ ಪೆರಳೆ ಎಲ್ಲ ಅಪ್ಪೆನೇ ಎತ್ತಿ ನಾವು ಪಾರ್ಶ ಭೇದ ಭಾವ ಮಲ್ತಿಲ್ಲ ಕಾಪಡು ತಿದಪ್ಪೆಲ್ಲ ದಯಪಂಡ ಅಪ್ಪೆ ಸಂಸಾರ ಲೆಪ್ಪಂದೆ ಊಲ ಅಕ್ಲಿನ ಎದುರು ದಿವಂದೆ ಅಕ್ಲಿನ ಒಂಜಿ ಪಾತ್ರ ಪಣಂದೆ ಊಲ ದೇವರೇ ಕೈ ಮುಗಿನ ಅಂಚಿನ ದೈವ ಕೈ ಮುಗಿನ ತಿದಪ್ಪೆರ ಅಕ್ಲಿನ ಎದುರು ಬರಡು ಅಕ್ಲಿನ ಎದುರು ದಿದ್ದು ಪಾತ್ರ ತಲ್ಬೋಡು ಅವು ಅಪ್ಪೆಗೆ ಸಂದಾನ ಗೌರವ ಅಕ್ಲು ಪಣಪೇರು ಅವು ಈ ಗುರಿಕಾರ ಆಗ್ಬೇಕ ಈ ಮಲ್ತೊಂದು ಬೋಲಿಂದ ಆಂಗೆಲ್ಲ ತಮೇರಿ ಬಂಡೆ ಅವೇ ಅಪ್ಪೆ ತಂಗಂಡೆಲ್ಲಿನ ದುಮ್ಮದಿ ಒಂದು ಮಲ್ಪೋಡು ಬಂಪಿನ ಇನಿಕ್ಲ ಕಟ್ಟುಗಟ್ಲೇನು ದಾದನ ದೇವರ ದಯಟ್ಟು ಹಿರಿಯಕ್ಲ ಆಶೀರ್ವಾದ ಇನಿಕ್ಲ ಅವೇನು ಒರಿಪ ಒಂದು ಬೈದ ಇನ್ನಿತ ಇತ್ತೆ ಈ ನಮ್ಮ ಕೂಟಡು ಸೇರಿಗೆ ಅಡಿತಿನ ವಿದ್ಯಾರ್ಥಿಗಳಿಗೆ ಇವು ಏತು ಪ್ರಯೋಜನ ಬರೋದು ಹೆಂಗ್ ಗೊತ್ತಿಸಿ ಏತು ಪ್ರಯೋಜನ ಬರೋದು ಹೆಂಗೆ ಖಂಡಿತ ಗೊತ್ತಿಸಿ ಅಂದ್ರೆ ಒಂಜಿ ಕಾಲ ನಿಂಚೆ ಎತ್ತಿನ ಐಟು ಸಾಧಾರಣ ಅಂಶಲ್ಲಿ ಇನಿಕ್ಲ ಏನು ಒರಿಪಾವನ್ ಬೈತೀನಿ ಮಾತ್ರ ಏನು ಬಂದ್ವಿ ಐಟಂತ ನನ್ನ ಮನಸ್ಸು ತೃಪ್ತಿ ಉಂಟು ಮಾತ್ರ ಒಟ್ಟುಗಾದು ಕಷ್ಟ ಸುಖ ಇತ್ತಿನ ಪಟ ತಿನ್ಪಿನ ಈ ಒಂಜಿ ಬದುಕು ಎಂಕ್ಲ ಇನಿಕ್ಲ ಒರಿಜಿನಲ್ ಬಂದ್ಪಿನ ಒಂಜಿ ನೆಮ್ಮದಿದ ಜೀವನ ಅದು ಆ ರೀತಿಯ ಒಂಜಿ ಕೂಡಿಕೊಳ್ಳುವಿಕೆ ಈಗಲ್ಲ ಒಂಜಿ ಕುಟುಂಬ ಒಂಜಿ ಕುಟುಂಬ ಕುಡಂಜಿ ಕುಟುಂಬ ಈಗಲ್ಲ ನಡುಸಾಲದ ಬಗ್ಗೆ ಪಂಡ್ಕೊಂಡ್ರೆ ನಡುಸಾಲು ಒಂಜಿ ಉದ್ಯಾವರತದ ಹಿಡಿದು ಇಂಚಿ ಪಾವಂಜ ಸುದ್ದೆ ಮಟ್ಟ ಅಂಚಿ ಕಾರ್ಕಳ ಮೂಡುಬಿದ್ರೆ ಈತಿ ಜಾಗಲೇನು ನಡುಸಾಲು ಬಂದ ನಡುಸಾಲ ನಿತ್ತಿನ ಐನು ಕುಟುಂಬದ ಮೂಲ ಜಾಗಲ ಏನಿಕ್ಕಲ್ಲ 7 ಇತ್ತನಿಗೆ ಆ 7 ಕರೀದು ಬೋಯಿನ ಒಂಜಿ ಕೊರಗ ತನಿಯನ ಬರಿತ ಬಕ್ಕೊಂಜಿ ಹೋಯ್ತಿನ್ ಅವು ಏರ್ಲ ಹೆಜ್ಜೇರಿ ಐತೆ ಜನಕ್ಲ ಹೆಜ್ಜೇರಿ ಇತ್ತೆ ಒರಿಜಿನೇಟ್ ಐನು ಬರಿ ಇನಿಕ್ಲ ಇಂಕ್ಲ ಒರಿದು ಬೈತನು ಐಟು ಉದಾರ ದಿತ್ತದ ಮಾಡ್ಕೊಂಡು ಅಂದ್ರೆ ನಮ್ಮ ಮಣಮು ಸಿರಿಗೇನಾರ್ ಬಂದ್ಪಿನ ಒಂಜಿ ಬಾರಿ ಮಲ್ಲ ಮನೆತನ ಪ್ರತಿಯೊಂದು ನ್ಯಾಯದ ಕೊಟ್ಟಡ್ಲ ಅಕ್ಲ ಪಾಲು ಕೂಡೆ ಇದರಿಂದ ನ್ಯಾಯ ಅಪೂರ್ಣ ಆಪುಣು ನ್ಯಾಯ ತೀರ್ಮಾನ ಅಪೂರ್ಣ ಆಪುಣು ಅಂತ ನಂಬಿಕೆ ಅಂಚ ಇನಿಕ್ಲ ಮಣ್ಮು ಮನೆತನದಕ್ಲಿ ಇನಿಕ್ಲ ಒಳ್ಳೇದು ಅಂಚನೆ ಕಾಪು ಮೂಕೆನಾರ್ ಇನ್ನು ನಮ್ಮ ಕೋಟೆಯನಿಂದ ಇಂಚಿನ ಪಲ್ಪ ಅವೇ ಕಾಪು ಮೂಕೆನಾರ್ ಬಂಪಿನ ಒಂಜಿ ಮಲ್ಲ ಮನೆತನಲ್ಲ ಎಂಗ್ಲ ಈ ನಡುಸಾಲದ ನಡುಕೊಂಡು ಐತೊಟ್ಟಿಗೂ ಎಂಗ್ಲ ಬಂಗೇರ ಕುಟುಂಬದ ಮೂಲ ಮನೆತನ ಮಾಡ್ಕೊಂಡ ಐಕಳ ಬಂಗೇರ ಬಂಡೆ ಎಂಗ್ಲ ಮೂಲ ಮನೆತನದ ಜಾಗ್ ಐಕಳ ಬಂಗೇರ ಕುಟುಂಬ ಅಂಚನೆ
ಬಾರಿ ಸೌಮ್ಯ ಸ್ವಭಾವದ ಮಾತಾ ಕುಟುಂಬ ಮಾತಾ ಬರಿತಾಕ್ಲಿಗಳ ಬೋಡಾಯಿನಂಚಿನ ಮಜಿರೊಟ್ಟು ಕುಂದರನ್ನೇ ಬಂದು ಮಜಿರೊಟ್ಟು ತಕ್ಲಿಕೊಂಡ್ರೆ ಕುಂದರನ ನಕಲಿ ಅಕ್ಲನ ಅವಂಜಿ ಬಾರಿ ಬಲ್ಲ ಮನೆತನ ಬಾರಿ ಜನಸಂಖ್ಯೆ ಉಂಡು ಅಕ್ಲನ ಅವಂಜಿ ಮನೆತನ ನಾಲಾಂಡು ಐನೆತ್ತ ಸಾಲ್ಯಾನ್ ತಾಲ್ಯಾನ್ ಬರಿಂದ ಬಂಪ ಇಂಗ್ಲ ಭಾಷೆಡ್ಲ ತಾಲ್ಯಾನಿಂದ ಬಂದ್ಬಿಡಿ ತಾಲ್ಯಾನ್ ಬರೀತಾಗ್ಲಿ ಅಕ್ಲನ ಬಲಿಕುಂಜ ಇದಕ್ಕೆಲ್ಲ ಬಾರಿ ಮಲ್ಲ ಮನೆತನ ಕೃಷಿ ಕುಟುಂಬಲು ಪೆತ್ತ ಕೈಕಂಜಲಿ ಇತ್ತಿನಂಚಿನ ಮಲ್ಲ ಜಾಗ ಮಲ್ಲ ದೇವರು ನಮ್ಮಂಚಿನ ಮಲ್ಲ ಮಲ್ಲ ಜಾಗ ಐನು ಮನೆತನವೇ ಬಲಿಕುಂಜ ತಾಲ್ಯಾನ್ ಬರಿತ ಮನೆತನ ಒಂಚಿ ಅಂಚ ಐನು ಬರಿತ ಬಾರಿ ಸ್ಪಷ್ಟತೆ ಉಂಡು ಐಕ್ಲ ಜಡು ಸಾಲಡು ಅಂಚೆ ಒಂಚೂರು ಬಡಕಾಯಿ ಬೋಣ ವ್ಯತ್ಯಾಸಲುಂಡು ತೆನಕಾಯಿ ಭಾಗ ಅವಂತೆ ವ್ಯತ್ಯಾಸಲುಂಡು ಅಂಡ್ ಹೆಚ್ಚಿನ ಈ ಹುಟ್ಟುಡು ಸಾವು ಮುಟ್ಟದ ಕ್ರಿಯೆಲ್ಲ ಪೂರ ಇಂಗ್ಲ ಒಂದೇ ಲೆಕ್ಕ ಉಂಟು ಇದಕ್ಕೆಲ್ಲ ಆ ಭಾಗಡ್ಲ ಒರಿಪಾದೇರಿ ಇಂಕ್ಲ ನಡು ಸಾಲಿನ ಒರಿಪಾದ ಇಂಚಿ ಬಡಕಾಯಿ ಇಟ್ಲ ಒರಿಪಾ ಒಂದು ಬೈದ ಬಹುಶಃ ಸಮಯ ಮೀರ್ನ ಈಗ ಗೊತ್ತಾವಂದಿಚ್ಚಿ ಪಂಡೆ ಪೊಂಡೆ ಅವೇ ಮಸ್ತ್ ಘಟನೆಗಳ ಪನ್ನೊಂದು ಬೋಲಿ ಏನಂಚ ಇದು ಪಾತಿರದು ಈ ಚೇಳಂಜಿ ಪ್ರಶ್ನೆಯಲ್ಲಿ ಇತ್ತಿನ ಏನೆಲ್ಲ ಕೇನುಳಿ ಈಗಲಿಗೆ ಸಾಧ್ಯತೆ ಇತ್ತಂದ್ರೆ ನಾನು ಉತ್ತರ ಕೊಟ್ಟರೆ ಒಂಜಿ ಪ್ರಯತ್ನ ಮಲ್ಪೆ ಬೊಕ್ಕ ಒಂದೇ ರೀತಿ ಹೆಚ್ಚಿನ ಮಾಹಿತಿ ಕೊಡುಂದಂಡೆ ಇಂಚ ಕತೆ ಭೇಟಿ ಲಾವಲ್ಲಿ ಅತ್ತನೇ ಎಂಕ್ಲೆ ಹಿಡಿದು ಬೆತ್ತೆ ಬೆತ್ತೆ ತೆರೆದಿರಕ್ಲು ಮಸ್ತ್ ಜನ ಒಳ್ಳೆಯಿರುತ್ತೆ ಮಸ್ತ್ ಬಂಡೆ ಮಸ್ತ್ ಜನ ಒಳ್ಳೆಯದು ಏನಾದ್ರೆಲ್ಲ ಮಸ್ತ್ ತೆರೆದಿರಕ್ಲು ಕೆಲವು ಸಂದರ್ಭದಲ್ಲಿ ಅಕ್ಲೆಲ್ಲ ಒಟ್ಟುಗಾದು ಕೆಲವು ವಿಚಾರಗಳನ್ನು ಪಾತಿರೊಂದು ಪೋಲಿ ಈತ ಬಂದು ಮಾತ್ರೆಗಳ ಎಲ್ಲ ಸೊಲ್ಮೆలను ಸಂಧಾವತೆ ಮಲ್ತೊಂದು ಈ ಅವಕಾಶಕ್ಕಾದ ಧನ್ಯವಾದಗಳನ್ನು ಅರ್ಪಣೆ ಮಲ್ತೊಂದಲ್ಲೆ ನಮಸ್ಕಾರ ಸಮುದಾಯದ ಒಂಜಿ ಶಕ್ತಿಯಾದ ಬದುಕನ್ನು ನ್ಯಾಯದ ಸಾದಿಡು ಕೊರೊಂದು ಬೆರ್ತುಡು ಉಂತಾದಿನೇ ಕೊರಗತನೆಯ ಬಂದು ಗೇನದ ಪೊಲಬು ಕೊರ್ನ ಶ್ರೀಯುತ ಬಾಲರಾಜ್ ಕೋಡಿಕಲ್ ಮೇರೆಗೆ ನಮ್ಮ ತುಳು ಅಧ್ಯಯನ ಕೂಟದ ಪರವಾದ ಸೊಲ್ಮೆ ಸಂಘ ಒಂದುಳ್ಳೆ ನಮ್ಮ ಈ ಕಜ್ಜುಗು ಮುಲ್ಲ ಬಿನ್ನೇರಾದ ಹಾಲು ಪಡೆಯೊಂದಿನಾರು ಶ್ರೀಯುತ ಸುರೇಶ್ ಕುಮಾರ್ ಇಂಜಿನಿಯರ್ ಬಕ ಕಟ್ಟಡ ನಿರ್ಮಾಣ ಗುತ್ತಿಗೆದಾರರು ಮೇರು ಭಿನ್ನಾದಿಗೆದ ಮದಿಪುನ ಕೊರಡು ಬಂದು ಕೇನೊಂದಿಲ್ಲ ತುಳುನಾಡದ ಇತಿಹಾಸ ಆಯ್ನ ಧಾರ್ಮಿಕ ಶಕ್ತಿ ಹೊರಡತನೆಯ ಬಗ್ಗೆ ಆ ಸಮಾಜದ ಬಾಲರಾಜ್ಯರು ಬಾರಿ ಪೊರುಳು ಮಾತೆಗಳು ಅರ್ಥಾತ್ಮ ರೀತಿದು ಬೊಕ್ಕೊರಿಯಲ್ಲಿ ಬೇನ ಆವಂದಿಲಕ ಮನಮುಟ್ಟ ತೆರಿಪಾರು ಈ ತುಳುನಾಡು ತುಳು ಭಾಷೆಗೆ ಸಂಬಂಧಪಟ್ಟದ ವಾರ ಕಾರ್ಯಕ್ರಮ ನಮ್ಮ ಅಂತಂಡಲ್ಲ ನಮ್ಮ ತುಳು ಸಂಸ್ಕೃತಿ ಒರಿಯೋಡುಂದಂಡ ತುಳುನಾಡದ ಇತಿಹಾಸದ ಬಗ್ಗೆ ತುಳುನಾಡದ ಮೂಲ ಜನಾಂಗದ ಬಗ್ಗೆ ನಕ್ಕೆ ಗೊತ್ತಿಪ್ಪರು ಏಪು ಮುಟ್ಟ ನಮ್ಮ ತುಳುನಾಡದ ಇತಿಹಾಸದ ಬಗ್ಗೆ ನಂಗೆ ಗೊತ್ತಿ ತೆರೆದಿಪ್ಪುಜ ಆತನೇಟ ಈ ಸಂಸ್ಕೃತಿ ಒರಿಯರೆ ಸಾಧ್ಯನೇ ಇಜ್ಜಿ ಆರ್ ಪಂಡಿನ ಈ ಇತಿಹಾಸ ಏತ್ ಸತ್ಯ ಅಂತ ಬಂಡ ಇನಿಲ ಕೊರಗಜ್ಜನ ಹೊರ ಎನ್ನಿಂದ ನಮ್ಮ ಮಾತ್ರ ಆ ಎನ್ನಿನ ಕಾರ್ಯ ಸತ್ಯ ಧರ್ಮ ಹೊಡಿಕೋಡು ಅವು ಕೊರಗಜ್ಜೆ ನಡಪಾದ ಕೋರ್ನ ಏತೋ ಘಟನೆಗಳು ನಮ್ಮ ಕಣ್ಣೆದುರು ಆತದು ಎಂಕ್ಲೈತ ಸಾಧವನಾದ ಅನುಭವ ಆತನ ಅನುಭವನು ನಮ್ಮ ವ್ಯಾಪಾರ ವ್ಯಕ್ತಪಡಿಸ್ಯಾರ ಆ ಪೂಜೆ ಅವು ನಮ್ಮ ಮನಸ್ಸಿಗೆ ಮಾತ್ರ ಗೊತ್ತಿಪ್ಪುಂಡು ಬೊಕ್ಕು ನಿಂಚಿನ ಮಂಡಾರ ಅಕ್ನ ಜನಾಂಗದ ಐಕಲದ ವಿಷಯ ಪಾತಿರಿ ಯಾನ್ಲ ಐಕಲ ಬಾವದೆ ಎನ್ನ ಅಮ್ಮ ಯಾಪಲ ದುಂಬು ಪಣೊಂದು ನೆನಪುಂಡು ಬಂಡ ಅಲ್ಪದ ಕೊರಗ ನೆತ್ತಕ್ಲಿ ಒಂಚೂರು ಗಟ್ಟುದ್ದೆ ಪಣೋದು ಒಂಚೂರು ಜಾಸ್ತಿ ಇಂದ ಪಂತ ದುಂಬುಲ ನೆನಪುಂಡು ಅವನ ಅಕ್ಲ ಸಮಾಜದ ಅಕ್ಲ ಒಂಜಿನ ಮನೆತನದ ಅಕ್ಲ ದಿನದ ಅವು ಆದಿಪ್ಯರ್ಲ ಯಾರು ಅಂಚ ಇನಿ ತುಳುತ ಬಗ್ಗೆ ಪನ್ಪುಂಡಂದ ಐನ ದ್ರಾವಿಡ ಭಾಷೆಯಲ್ಲಿ ಒಂಜಿ ಆಯ್ನ ಅಂಚಿನ ತುಳು ಭಾಷೆ ಈತಿ ಪಿರವರಿಯೋಡುಂದಂಡ ನಮ್ಮ ಈ ತುಳುನಾಡದ ಇತಿಹಾಸ ತೆರಿಯಂದನೇ ಮೂಲ ಕಾರಣ ಆತ ತಂದೆ ನಡತಿನಂಚಿನ ಈ ಘಟನೆಯನ್ನು ಲಿಖಿತ ರೂಪೋಡು ಬರವಂದೆ ಒರಿದಿನ ಪಿರೋಜಿ ಕಾರಣ ನಮ್ಮ ಹೆಚ್ಚಿನ ಇತಿಹಾಸಲು ಜನಪದೀಯ ರೀತಿಯೇ ಉಂಟು ಇತ್ತೆ ನಿಕ್ಲ ಈ ತುಳುಪೀಠೋದಾತ್ರ ಮುಂಚಿನ ಕಾರ್ಯಕ್ರಮದ ಮುಖಾಂತರ ತುಳು ಭಾಷೆಯನ್ನು ಅಧ್ಯಯನ ಮಂತ್ಲಕ್ಕೆ ಒಂಜಿ ಪ್ರೇರಣಾಯರ ಸಾಧ್ಯ ಉಂಟು ಇಂಚಿಪ್ಪ ಈ ಅಧ್ಯಯನ ಪೀಠೋದಾತ್ರ ಏತೋ ಜನ ತುಳುಟು ಪದವಿ ಬೊಕ್ಕ ಸ್ನಾತಕೋತ್ತರ ಪದವಿ ಮಲ್ತೊಂದುಲ್ಲೇರು ಎಂಕ್ಲನೆ ಊರ್ದಾರ ಐನಶ್ರೀ ಚಂದ್ರಾಸ್ ಕಣಂತೂರು ಮುರನಿ MA ಪದವಿಲ ಪಡೆದೇರು ಅಂಚಾದ ಈ ಕಾರ್ಯಕ್ರಮ ತುಳುನಾಡು ಸಂಸ್ಕೃತಿ ಭಾಷೆ ಇತಿಹಾಸ ಒರಿಯರ ಒಂಜಿ ವೇದಿಕೆ ಆವಡನ್ನು ಪನ್ನೊಂದು ಎಂಕ್ ಅವಕಾಶ ಮಂತ್ಕೊರ್ನ ನಿಕ್ಲೆಗ್ಲ ಸೊನ್ಬಲ ಸಂದ ಒಂದು ಎನ್ನ ಪಾತ್ರ
ಪಂಚದ್ರಾವಿಡ ಭಾಷೆಡು ಒಂಜಿ ಐನ ತುಳು ಭಾಷೆ ಲಿಖಿತ ರೂಪಡು ಇಜ್ಜಂದಿನನೆ ಮೂಲ ಕಾರಣ ಪಂದು ನಮ್ಮ ಭಾಷೆ ಒರಿಯೋಡು ಪಂದು ಪೊರ್ಲುಡೆ ಭಿನ್ನಾದಿಗದ ಮದಿಪು ಕೊರ್ನ ಶ್ರೀಯುತ ಸುರೇಶ್ ಕುಮಾರ್ ಮೇರೆಗೆ ನಮ್ಮ ತುಳು ಅಧ್ಯಯನ ಕೂಟದ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲೆ. ನಮ್ಮ ಈ ಕಜ್ಜೋಡು ಮಾನಾದಿಗೆದ ಬಿನ್ನೆರಾಯಿನ ಡಾಕ್ಟರ್ ಅಶೋಕ್ ರಾಕೇಶ್ ಡಿಶೋಷ ಮುಖ್ಯಸ್ಥರು ಬೊಕ ಸಹ ಪ್ರಾಧ್ಯಾಪಕರು ಇತಿಹಾಸ ವಿಭಾಗ ಆಳ್ವಾಸ್ ಕಾಲೇಜ್ ಮೂಡಬಿದ್ರೆ ಭಿನ್ನಾದಿಗೆದ ಮದಿಪು ಕೊರಡು ಪಂದು ಕೇನೊಂದುಲ್ಲೆ. ಪುರರ್ಗ್ಲ ಸೊಲ್ಮೆಲು ಈ ಕಜ್ಜದ ಗುರುಪಾರ್ಮೇರ್ ಆಯ್ನ ಡಾಕ್ಟರ್ ಲತಾರ್ ಕೋಟ್ಯಾನ್ ಮೇಡಮ್ ಅಂಚನೆ ಶ್ರೀ ಬಾಲರಾಜ್ ಸರ್ ಮಲ್ಲ ಬಿನ್ನೆರಾಯ್ನ ಶ್ರೀ ಸುರೇಶ್ ಸರ್ ಬೊಕ ಕಾರ್ಯಕ್ರಮಡ್ ಭಾಗವಹಿಸಿನ ಪ್ರತಿಯೊರಿಗ್ಲ ನಮಸ್ಕಾರ ಮಲ್ತೊಂದು ಒಂಜಿ ರಡ್ಡು ಪಾತೆರ ಪನ್ರಯನ್ ಇಚ್ಛಿಸ ಒಂದುಲ್ಲೆ. ಒಂಜಿ ಭೂತಾರಾಧನಾ ಕಾರ್ಯಕ್ರಮ ಅಥವಾ ಭೂತಾರಾಧನಾ ಆಚರಣೆ ಬೊಕ ನಮ್ಮ ತುಳುನಾಡದ ಕೆಲವೊಂಜಿ ವಿಶಿಷ್ಟವಾಯಿನ ಸಮುದಾಯಗಳು ಕೊರಗಜ್ಜ ಅಥವಾ ಕೊರಗ ತನಿಯೇ ಬನ್ಪುನವು ಒಂಜಿ ನಮ್ಮ ತುಳುನಾಡದ ಪ್ರಮುಖವಾಯಿನ ಒಂಜಿ ಭೂತಾರಾಧನೆ ಅಥವಾ ಪಾಪ್ಯುಲರ್ ಆಯ್ನ ಒಂಜಿ ಭೂತಾರಾಧನಾ ಶೈಲಿ ಅಂತ ಪಂಪ. ಜೊತೆಗೆ ಕೊರಗ ಸಮುದಾಯ ನಮ್ಮ ಈ ತುಳುನಾಡದ ಮೂಲ ಸಮುದಾಯ ಮುಖ್ಯವಾದ ಐತೆ ಕರಾವಳಿ ಕರ್ನಾಟಕ ಬೊಕ್ಕ ಈ ಐತ ಆಸುಪಾಸುಡು ಪುನಃ ಕೇರಳ ಪ್ರದೇಶಡ್ ಸ್ಪ್ರೆಡ್ ಆದ ಪುನಃ ಈ ಒಂಜಿ ಪ್ರಮುಖ ಸಮುದಾಯ ವಿಶಿಷ್ಟ ಆಚರಣೆ ಮಲ್ತೊಂದು ಪುನಃ ಈ ಸಮುದಾಯದ ಬಗ್ಗೆ ನಮ್ಮ ತೆರೆಯು ಪುನಃ ನನ್ನ ಮಸ್ತ್ ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ಪುನ ಬಹಳಷ್ಟು ಅವಶ್ಯಕತೆ ಬಗ್ಗೆ ಉಂಟು. ಅಂಚನೆ ನಮ್ಮ ತುಳುನಾಡದ ಭೂತಾರಾಧನಾ ಕ್ರಮ ಐತ ಬಗ್ಗೆಲ ನಮ್ಮ ಆಲವಾಯಿನ ಒಂಜಿ ಅಧ್ಯಯನಲ ಅವಶ್ಯಕತೆ ಉಂಟು. ಜೊತೆಗೆ ಐನ್ ಒರಿಪ ಒಂದು ಪೋಪುನ ನಮ್ಮ ಸಂಸ್ಕೃತಿನೇ ನಮ್ಮ ಆಚಾರ ವಿಚಾರಲೇನು ನಮ್ಮ ಸಾಹಿತ್ಯನ ನಮ್ಮ ಇತಿಹಾಸನ ತುಳುನಾಡದ ಇತಿಹಾಸನ ಒರಿಪ ಒಂದು ಪೋಪುನ ಬಾರಿ ಮಲ್ಲ ಅವಶ್ಯಕತೆ ಇನಿ ನಮಕ್ಕುಂಡು. ಈ ಆಧುನಿಕ ಪ್ರಪಂಚದ ಆಧುನಿಕತೆ ದಾರ್ದು ಇನಿ ನಮ್ಮ ಈ ತುಳು ಸಂಸ್ಕೃತ ಮಿತ್ ಪ್ರಭಾವ ಆವೊಂದುಂಟು. ಅವು ನಮ್ಮ ಬೇಸಿಕ್ ಕಲ್ಚರ್ ಪಂಡದ ಪಂಪ ಅವು ಕರಪ್ಟ್ ಆವೊಂದುಂಟು. ಇನಿ ಬಾಲರಾಜ್ ಸರ್ ಪಾತೆರ್ನಾಗ ಬಹಳಷ್ಟು ಕೆಲವು ವಿಷಯಗಳನ್ನು ಪುರ ಪಂಡೇರು, ಕೆಲವು ವಿಷಯ ಇಂಕ್ಲ ಗೊತ್ತಿಜ್ಜಾರ. ಸೊ ಇಂಚನೆ ನಮ್ಮ ಇತ್ತದ ಜನರೇಷನ್ಗ್ ಗೊತ್ತಿಜ್ಜದ್ನ ಹಲವು ವಿಚಾರಗಳು ಗೊತ್ತುಪ್ಪನ ಬಾರಿ ಅವಶ್ಯಕತೆ ಉಂಟು. ಅಂಚಾಡ್ದ ಅದು ನಮ್ಮ ಈ ಕಾರ್ಯಕ್ರಮ ಇಂಚಿತ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಪುನಃ ಸಂಯೋಜಕರಿಗೆ ಸ್ಪೆಷಲಿ ಆದ ಡಾಕ್ಟರ್ ಮಾಧವ್ ಸರ್ ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರು ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇಡಮ್ ಅಂಚನೆ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ಪ್ರಸಾದ್ ಅಂಚನ್ ಮುಕ್ಲೇನೆ ವಿಶೇಷವಾದ ಧನ್ಯವಾದ ಅರ್ಪಣೆ ಮಲ್ಪದೊಂದುಲ್ಲೆ ಎಂಕಿ ಪಾತೆರ ಅವಕಾಶ ಕೊರ್ನಕ್ಲೆ ಪೂರೈಗ್ಲ ಸೋಲ್ಮೇಲು. ಭೂತಾರಾಧನದ ಆಚರಣೆ ತುಳುನಾಡದ ವಿಶಿಷ್ಟ ಆಯ್ನ ಸಮುದಾಯದ ಬಗ್ಗೆ ಅಧ್ಯಯನ ನಡೆತದು ಐನು ಒರಿತೊಂದು ಬರೋಡು ಪಂದು ಭಿನ್ನಾದಿಗೆದ ಮದಿಪು ಕೊರ್ನ ಡಾಕ್ಟರ್ ಅಶೋಕ್ ರಾಕೇಶ್ ಡಿಶೋಜಾ ಮೆರೆಗುಲ ನಮ್ಮ ತುಳು ಅಧ್ಯಯನ ಕೂಟದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆ ಸಂದ ಒಂದುಲ್ಲೆ. ನನ್ನ ದುಂಬಗ್ ಈ ಲೇಸದ ಗುರ್ಕರ್ಮದ ಗದ್ದಿಗೆಡು ಕುಲ್ದಿನ ಲೇಸದ ಗುರ್ಕಾರ್ಲು ಆಯ್ನ ಡಾಕ್ಟರ್ ಲತಾ ಆರ್ ಕೋಟ್ಯಾನ್ ಪ್ರಾಂಶುಪಾಲೇರ್ ಶ್ರೀ ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜ್ ಸುಂಕದಗಟ್ಟೆ ಮೇರು ಗುರ್ಕರ್ಮೆದ ಮದಿಪು ಕೊರಡು ಪಂದು ಕೇನೊಂದುಲ್ಲೆ. ಮಾತೆರೆಗ್ಲ ಸೊಲ್ಮೆಲ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮಕ್ಕಳನ್ನ ಒಟ್ಟು ಸೇರಿಗೇಡು ಇನಿ ಗೇನ ಕೊಲಗುದ ಪರಪ್ಪು ಎಗ್ಗೆ ಮುತ್ತ ಮುಪ್ಪತ್ತ ಮೂಜಿ ವಿಷಯ ಕೊರ್ರೆ ಕೊಟ್ಟಾರು ಕೊರಗ ತನಿಯೆ ವಿಷಯ ಕೇಂದ್ರಗದೆ ಮೇ ಜುಮ್ಮ ಪಂಪುಡು ಈ ಕಜ್ಜೋಡು ಉಪಸ್ಥಿತರು ಶ್ರೀ ಬಾಲರಾಜಣ್ಣ ಮೇನದ ಕೊಲಬು ಕೊರಿಯರು ಮಲ್ಲ ಬಿನ್ನೆರಾಜ್ ಬಚ್ಚಿನ ಸುರೇಶ್ ಅಣ್ಣ ಮಾನದಿಗದ ಬಿನ್ನೆರಾಯನ ಡಾಕ್ಟರ್ ಅಶೋಕಣ್ಣ
ಅಂಚೆನೆ ವಿಶ್ವವಿದ್ಯಾನಿಲಯದ ಪ್ರಾಚಾರ್ಯರು ಈ ತುಳು ಪೀಠದ ಸಂಯೋಜಕರಾದ ಮಾಧವ ಎಂ.ಎ. ಸರ್, ಬೊಕ್ಕ ಕಾರ್ಯಕ್ರಮ ಸಂಯೋಜಕರು ಶ್ರೀಮತಿ ವೇದಾಸ್ಮಿತಾ ಶ್ರೀ ಪ್ರಸಾದ್ ಅಂಚನ್, ಉಪಸ್ಥಿತರ ಮಾತಾ ಪ್ರಾಧ್ಯಾಪಕ ವೃಂದಾದುಪ್ಪು, ಸ್ನಾತಕೋತ್ತರ ಪದವಿ ಪಡೆವಿನ ಮಾತಾ ಮೋಕೆದ ಜೋಕುಲಾದುಪ್ಪು, ಮಾತೆರೆಗ್ಲ ತರೆ ತಗ್ಗಾದ್ ವಂದನೆ ಮಲ್ತೊಂದುಲ್ಲೆ. ಸುರುಕಾದ್ ಈ ಒಂದು ಅವಕಾಶ ಕೊರ್ದೇಕಿ ಯಾನು ಎನ್ನ ಉಡಲು ಜಿಂಜಿ ಸೊಲ್ಮೆನ್ ಸಂದಾವೆ. ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ತುಳುನಾಡದ ಸಂಸ್ಕೃತಿ ಪಂಡ ಮಾತಾ ಜಾತಿಗೂ ಮಾತಾ ಧರ್ಮಗೂ ಸೇರಿದೆ ನಾವು. ಆಯ್ತಾ ಸಾರ ವರ್ಷದ ಸಂಸ್ಕೃತಿಲೇನು ತುಳುನಾಡದ ಮಣ್ಣುದ ಈ ಉಪ್ಪುನಂಚಿನ ಸಂಪ್ರದಾಯలను ಒರಿಪಾದು ಅವೆನ್ನು ಬುಲೆಪಾದು ದುಂಬುದ ಜೋಕ್ಲೆಗು ಪೀಳಿಗೆಗು ಅವೇನು ಪರಪುನಂಚಿನ ಅವೇನು ಮುಟ್ಟವನಂಚಿನ ಮಾಮಲ್ಲ ಬೇಲೆನು ಈ ಮೂಜಿ ಸಂಘದಕ್ಲು ಮಲ್ತೊಂದುಲ್ಲೆರು. ಈ ಮೂಜಿ ಸಂಘದಕ್ಲೆಗ್ಲ ಯಾನು ಉಡಲು ಜಿಂಜಿ ಸೊಲ್ಮೆನ್ ಸಮದವೇ ಅಂದು ಮಲ್ಲ ಪೆರ್ಮೆದ ಸಂಗತಿ ಅಂದು ಪನ್ಪೆ ದಾಯ ಪಂಡ ನಮ್ಮ ಕಾಲೇಜ್ ಕರ್ನಾಟಕ ತುಳು ಅಕಾಡೆಮಿ ಬೊಕ್ಲನ ಸೇರಿಗೆಡು ತುಳು ಸಂಘ ಮಸ್ತ್ ಕಜ್ಜಲೆನ್ ಮಲ್ತದು ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯದ ಬಗ್ಗೆ ಪಂಡಿದು ಕೊರ್ದು ಅಕುಲು ಇತ್ತೆ ಮಸ್ತ್ ಕಲ್ತದಾಯಿ ಬೊಕ್ಕ ಐತ ವಿಷಯಡೆ ಅಕ್ಲನ ಕೆಲಸ ಎಲ್ಲ ಮಲ್ತೊಂದುಲ್ಲೇರ್ ಪನಿಯರ್ ಎಂಕ್ ಈ ಸಂದರ್ಭಡು ಮಾತೆರ್ಲ ಎದುಳ್ಳ ಪೆರ್ಮೆ ಒಂದುಂಡು. ಬೇತೆ ಬೇತೆ ತುಳು ನಾಟಕ ಆದುಪ್ಪು ಸಿನಿಮಲ ಆದುಪ್ಪು ಐಟ್ಲ ಪಾಲು ಪಡೆ ಒಂದುಲ್ಲೇರು. ಇನಿತ ಮಸ್ತ್ ಖುಷಿ ಆಪುಡು ಎಂಕ್ ಪನಿಯರೆ. ಇನಿತ ಕಾರ್ಯಕ್ರಮದ ಕಜ್ಜದ ನಿರೂಪಕೆರ್ಲ ಈ ನಮ್ಮ ತುಳು ಸಂಘ ಗೊಲ್ಪುದ ಸ್ಥಾಪಕ ಸಂಯೋಜಕರಾದ ಮಸ್ತ್ ಪುಗರ್ಮೆ ಕನದೇರು. ಜೋಕುಲ್ ಬೇತೆ ಬೇತೆ ಕಾಲೇಜಿಗೆ ಹೋದು ಪಂತೋಡು ಪಾಲ್ ಪಡೆದು ಸುರುತ್ತ ಇನಾಮ್ ಕಡೀರ ಇನಾಮ್ ಮಡೀರ ಇನಾಮ್ ಈಚ ಬೇತೆ ಬೇತೆ ಇನಾಮ್ಲ ಪತ್ತೊಂದು ಬೈದೇರು ಪನಿಯರ ಮಸ್ತ್ ಪೆರ್ಮೆ ಆಪುಂಡು. ಅಂಚಿನ ಒಂಜಿ ಕೆಲಸನು ಈ ಮೂಜಿ ತುಳು ಅಧ್ಯಯನ ಪೀಠದಗಳು ಮಲ್ತೊಂದುಲ್ಲೇರು ಪನಿಯರೆ ಮಸ್ತ್ ಪೆರ್ಮೆ ಆವೊಂದುಂಡು. ಈ ಬೊಕ್ಕ ಈ ಇನಿತ ವಿಷಯ ಪಂಡ ಮಾತೆರೆಗ್ಲ ಮೈ ಜುಮ್ಮ ಪನ್ಪಿನನೆ ಇತ್ತೆ ಸುರೇಶನ್ಯ ಪನ್ಲಕನೆ ಅಶೋಕನ್ಯ ಪನ್ಲಕನೆ ನಮ್ಮ ಸಮುದಾಯದ ಪ್ರತಿಯೊಂದು ಸಮುದಾಯದ ತುಳುನಾಡು ಇತ್ತಿನ ಸಮುದಾಯದ ಇತಿಹಾಸ ನಮಗೆ ಗೊತ್ತಾಣ. ನಮ್ಮ ಸಂಸ್ಕೃತಿ ಸಂಪ್ರದಾಯದ ಆಚಾರ ವಿಚಾರಗಳಾದ ನನಗೆ ಮಾತ ತೆರಿಯರೆ ಹಾಕೊಂಡು ಅಂಚನೆ ನಮ್ಮ ಸಮುದಾಯ ಪೀಳಿಗೆಲ್ಲ ತೆರಿಯೊಂದು ಅವೇನು ಬುಲಪಾಯರೆ ಸಾಧ್ಯ ಹಾಕೊಂಡು ಪಡೆದು ಅನ್ಸಿಂದ ಈ ಸಂದರ್ಭಡು ಪರಂದುಲ್ಲೆ ಕೊರಗ ತನಿಯೇ ಪಂಡ ಇತ್ತೆ ನಮ್ಮ ಕೊರಗಜ್ಜ ಪರಂದುಲ್ಲ ಮಾತಾ ಗುಡಿ ಪೋನಗಲ್ಲ ನಮ್ಮ ತೂವೊಂದುಲ್ಲ ಕೊರಗಜ್ಜನ ಗುಡಿ ಉಪ್ಪುಡು ಅಲ್ಪ ನಮ್ಮ ಹೋದು ಕೈ ಮುಗಿಯುವ ಇತ್ತೆ ಪಲ್ಲಕ್ಕನೆ ನಮ್ಮ ಗೇನದ ಪೊಲಬು ಕೊರ್ನ ಬಾಲರಾಜನ ಬಾರಿ ಶೋಕುಡೆ ಅದು ಪಂಡೇರು ನ್ಯಾಯ ನೀತಿ ಧರ್ಮೋಡಿತ್ತಿನ ಕೊರಗ ತನಿಯೇ ಆ ನ್ಯಾಯ ನೀತಿ ಧರ್ಮ ನಮ್ಮ ಜೀವನೊಳ್ಳ ನಮ್ಮ ಅನುಸರಿಸೊಂದು ಕೂಡು ಆ ಸಂಸ್ಕೃತಿನು ಸಂಪ್ರದಾಯನು ನಮ್ಮ ಜೀವನೊಳ್ಳ ನಡಪಂದು ಕೂಡ ಮಾತ್ರ ಈ ತುಳುನಾಡಿದ ಸಂಸ್ಕೃತಿ ಸಂಪ್ರದಾಯನು ಒರಿಪಾದ ಗುಲಪಾಯರೆ ಸಾಧ್ಯ ಆಪುನು ಪಡೆದು ಈ ಸಂದರ್ಭಗಳು ಪಂದೊಂದುಲ್ಲ ಯಾನ್ ಅಂಚೆನೆ ಈ ಕಜ್ಜನು ಈ ಮೂಜಿ ಅಧ್ಯಯನ ತುಳು ಅಧ್ಯಯನ ಪೀಠದ ಕುಲ್ಲ ಮುಂದುವರಿಸೊಂದು ಪೋಡು ಐಕ್ ದೈವ ದೇವೇರ್ನ ಆಶೀರ್ವಾದ ಸದಾ ಉಪ್ಪಡು ಪಣದು ಇತ್ತೆ ಇನಿ ನಮ್ಮ ಎಗ್ಗೆ ನುತ್ತ ಉಪ್ಪತ್ತು ಮೂಜೆಟ್ಟುಲ್ಲ ನೂರು ಕಡತದು ಸಾರ ಆದ್ ನಮ್ಮ ದೇಶ ವಿದೇಶಡು ಇಡೀ ವಿಶ್ವಡೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಸಂಪ್ರದಾಯ ವಿಚಾರಗಳು ಪರಕೊಡು ಪಡೆದು ಈ ಸಂದರ್ಭ ಬಯಕೊಂದು ಈ ನೆಕ್ವನ್ ಕಜ್ಜು ಕೊರಗ ಸರಿಯಾನೆಲ್ಲ ಆಶೀರ್ವಾದ ಸದಾ ಉಪ್ಪಡು ಪಡೆದು ಎಂಕ್ ಇನ್ನ ಪಾತ್ರಕ್ಕೆ ನೆಕ್ಲ ಎನ್ನ ಎಂಕಿ ಒಂದು ಅವಕಾಶ ಕೊರ್ಲಿಕ್ಲ ಯಾನು ಉಡೋರ ಎನ್ನ ಸೊಲ್ಮೆನ ಸಂದಾದ್
ಎಂಕ್ಲನಲ್ ಕಾಲೇಜಿಲ ಇತ್ತಿನ ತುಳು ಸಂಘದ ಕಜ್ಜಲಿಗ್ಲ ಬಿರಿಸಾಯನ ಕೊರುಡು ಪಣದ್ ಈ ಸಂದರ್ಭಕ್ಕೆ ಏನೊಂದು ಮಾತೆರೆಗ್ಲ ಉಡಲಿದಿಂಜಿ ಸೊಲ್ಮೆನ ಸಂದದ್ ಎನ್ನ ಉತ್ತರ್ಮೆದ ನುಡಿಕ್ ಮುಗಿದಲದ ಚುಕ್ಕಿದಿ ಒಂದಿರ್ಲೆ ಜೈ ಭಾರತ್ ಜೈ ತುಳುನಾಡ್ ತುಳುತ್ತಮಿತ್ತು ಬಾರಿ ಮೋಕೆ ಇತ್ತದು ಪ್ರಾಂಶುಪಾಲರ್ನ ನೆಲೆಟ್ ಶ್ರೀ ನಿರಂಜನ ಸ್ವಾಮಿ ಕಾಲೇಜಿಡ್ ಬೊಲ್ಪು ಪನ್ಪಿನ ತುಳು ಕೋಟನು ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೆ ಕಾಲೇಜಿಡ್ ಸುಮಾರು 10-15 ವರ್ಷದಿಂಚ ಬಾರಿ ಪೊರ್ಲುಡು ನಡಪೊಂದು ಬತ್ತಿನಾರು ಡಾಕ್ಟರ್ ಲತಾ ಆರ್ಕೋಟಿಯನ್ ಮೆರ್ನೊಟ್ಟಿಗೆ ತುಳು ಸಂಘದ ನಿರ್ದೇಶಕಿಯಾದ ಬೇಲೆ ಬೆಂದದು ಉಳ್ಳ ಪಂದು ಪನಿಯರೆ ಎಂಕು ಮೂಲಿತ್ತೆ ಬಾರಿ ಸಂತೋಷ ಆಗೊಂದುಂಡು ಮೇಡಮ್ ಗುರ್ಕರ್ಮದ ಮದಿಪಿ ಕೊರ್ನ ಲೇಸಿದ ಗುರ್ಕರ್ಲಾಯ್ನ ಡಾಕ್ಟರ್ ಲತಾ ಆರ್ಕೋಟಿಯನ್ ಮೇರೆಗೆ ನಮ್ಮ ತುಳು ಅಧ್ಯಯನ ಕೂಟದ ಪರವಾದ ಉಡಲ್ ದಿಂಜಿದು ಸೊಲ್ಮೆ ಸಂದ ಒಂದುರ್ಲೆ ನನ್ನ ದುಂಬಗ್ ಈ ಕಜ್ಜದ ವಿಷಯದ ಬಗ್ಗೆ ಎರೆಗಾಣಲ ಪ್ರಶ್ನೆ ಇತ್ತಂಡ ಕೇನುಲಿ. ಮಾಂತ್ರಿಗಳ ನಮಸ್ಕಾರ. ಏನು ಆನಂದಿ ಆದೂರು ಆನಂದ ನಲಿಕೆದಾಯ ಕಾಸರಗೋಡು ಎನ್ನ ಊರು ಅಂಡ ಕೊರ್ಗತನ ಕಥೆನು ಬಾರಿ ಪೊರ್ಲು ಪಂಡೇರು ಎಂಕೈಟಿನ ಎಲ್ಲಿ ಸಂಶಯದಾದವಂಡ ಈ ಕೊರ್ಗತನೆ ಪಂಪುಣ ದೈವ ಐಟಿ ಈಶ್ವರನ ಕತೆ ಪನಂದುಳ್ಳೇರು ಪಂಪನ ಏನೇ ದೈವನ ಕಟ್ಟದು ಕೊರ್ಗತನೆ ಪಂಪುಣ ದೈವನ ಕಟ್ಟದು ಏನೇತೋ ಸರ್ತಿ ಈಶ್ವರ ದೇವ್ರ ಬಗ್ಗೆ ಕೊರ್ಗತನಿ ಕೊರಪುಳ ಮೈರನ ಬಂಜಿಟ್ಟು ಜನನ ಅತ್ತೆ ಶುಕ್ರರ ಬೈಯಟ್ಟು ತನ್ನೂರ ಬುಳ್ಪಾಣಗ ಕೊರಪುಳ ಮೈರನ ಬಂಜಿಡ್ದು ಭೂಮಿಗೆ ಜನನ ಅತ್ತೆ ಅಂಚ ಶುಕ್ರರ ಬೈಯಟ್ಟು ಸನ್ಯರ ಬುಳ್ಪು ಪುಟ್ನ ಬಾಲಿಗೆ ಕೊರ್ಗತನಿ ಅನ್ಪುಣ ಪುದರ್ನ ದೀತೇರು ಏಳು ಕೊಪ್ಪದ ಹೊರಗೇರಿ ಕೂಡ್ದು ಸೊಂಟಗು ನೂಲು ಕಟ್ಟದು ಪುದರ್ ದೀತೇರ್ದು ಅನ್ಪುಣ ಆ ದೆಯ್ಯದ ಕತೆಟ್ಟು ಪಾರ್ದಳದು ಅಪಗಾಂಡ ಇತ್ತ ನಮ್ಮ ಕೊರಗೇರಿನ ಸಮುದಾಯದ ನೆಟ್ಟು ಈ ಶಿವದೇವರನ ಕತೆ ದಾದಾಂಡ ಬರ್ಪುಣ ಅಪ್ಪ ಈ ಕೊರಗತನಿ ಎಂಟೆ ಶಿವದೇವರನ ಮಗೆ ಆಯ್ನ ಒಂಜಿ ಪಂತ ಡೆಡ್ ಎತ್ತನ ಅವೇ ಜನಕ್ಕೆಲ್ಲ ನಮ್ಮಲ್ಲಿಗೆ ಬೆತೆ ಬೆತೆ ಊರುಡು ಯಾನವೇ ತೆನ್ಕಾಯ್ದ ಕಟ್ಟೆ ಬೆತ್ತಲ್ಲು ಬಲಕಾಯ್ದ ಕಟ್ಟೆ ಬೆತ್ತಲ್ಲು ಒಂಜಿ ಬಾಗಡು ವಿಷ್ಣು ದೇವರನ ರೂಪ ಅಂದಲ ಪನ್ಪೇರು ಮಕ್ಕೊಂಜಿ ಬಾಗಡು ಈಶ್ವರ ದೇವರನ ಅಂದಲ ಪನ್ಪೇರು ಅಂದ್ರೆ ಎಂಕಿನ ಹಿರಿಯಕ್ಲು ಆ ರೀತಿಯ ಕಲ್ಪನೆ ಇಜ್ಜಾಲಿ ಈಶ್ವರ ದೇವರು ಮತ್ತೆ ಆ ಕಾಲದ ನೀವು ಮಾತೆಲ್ಲ ಅಂದೊಂದು ಬಂದಿರಲ್ಲ ಆ ಕಾಲದ ಈಶ್ವರ ದೇವರು ಬ್ರಹ್ಮದೇವರು ಅಥವಾ ವಿಷ್ಣು ದೇವರು ಕಲ್ಪನೆ ಈಗಲೇ ಇಜ್ಜಾಲಿ ಕೆಲವೇ ಅವು 1450 ವರ್ಷದ ಪಿರವು ನೆಲತಿನಂಚಿನ ಕೆಲವು ಘಟನೆ ಕ್ರಿಸ್ತ ಶಕ 450 ಆ ಕಾಲದ ಈ ತ್ರಿಶೂಲ ಅವಡು ಈಶ್ವರ ಅವಡು ಪಂಪಿನ ಕಲ್ಪನೆ ಎಂಗ್ಲೈಜಿ ಎಂಗ್ಲಗೆ ಮೂಜಿ ದೇವರು ಮಾತ್ರ ಒಂಜಿ ತನಿಯೆ ಅವೇನೆಗ್ಲಿ ಬೆತೆ ಬೆತೆ ಪುದರಗಳು ಅವ ಏಳು ಪಂಡ ಏಲೇಟ ರಡ್ಡು ಮಾತ್ರ ಪಂಡ ನಲ್ಲ ಐನುಂಡು ಅವು ಮಸ್ತ್ ಉದ್ದ ಹೋಗ್ಬಿಡ ಐಕೆ ಅವು ಪಂಡಿಜಿ ಬಕ್ಕ ಬೈಕಾಲಿ ದಪ್ಪೆ ಅವು ಒತ್ತಂದ ಬಕ್ಕೊಂಜಿ ವಿಶೇಷವಾದ ಒಂಜಿ ಅಪ್ಪೆ ಉಂಡು ಎಂಗ್ಲ ವಿಶೇಷ ದೈವ ಆ ಮೂಜಿ ಬುಂಡೆ ಬೇತೆ ದೇವರನ್ನ ಊಳ ಕಲ್ಪನೆ ಇಜ್ಜಿ ಎಂಗ್ಲಗೆ ಕೊರಗ ಸಮುದಾಯಗಿ ಇನ್ನು ಎಂಗ್ಲ ಮಾತ ಗುಡಿ ಗೋಪುರ ಮಾತ ಎಂಗ್ಲ ಪೋಪ ಕೈ ಮುಗ್ಗುವ ಮಾತ ದೇವರೆಲ್ಲ ದೇವರಂದೇ ಹೊತ್ತಲ್ವ ಐದಾಲ ರಡ್ಡು ಪಾತ್ರ ಇಜ್ಜಿ ಅಂದ್ರೆ ಅವನ್ ವಿಶೇಷವಾದ ಒಂಜಿ ಮಾಯಾಶಕ್ತಿ ಕೊಡುದಿನಿ ಎಂಗ್ಲ ಸಮುದಾಯ ಉರಿಪಡೆ ಬೋಳಾದು ಅಂತಿನ ಎಂಗ್ಲ ನಂಬೋಲಿಗೆ ಅಂಚಾದ ಆರು ಆತ್ಮೀಯರ ಬಣ್ಣ ಅವೇ ಈಶ್ವರ ದೇವರನಂದು ಅವು ಅಕ್ಕಲ್ ಆರು ನಂಬುದಿನೇಕೆ ಎಂಗ್ಲ ಆಕ್ಷೇಪ ಇಜ್ಜಿ ಅಂಚನೆ ಬೇತೆ ಬಾಗಡು ವಿಷ್ಣು ದೇವರನ ರೂಪ ಅಂದಲ್ಲ ಪಂತಿರಲ್ಲ ಉಂಡು ಅಂಚಾದ ಅವು ಜನಕ್ಕೆಲ್ಲ ನಂಬಿಕೆಗೆ ಬಿಡ್ತಿನ ಅವೇನು ಸರಿ ತಪ್ಪನ್ ಬಂಪಿನ ಅದನ್ನೆಲ್ಲ ಸಂಶೋಧಕ್ಕೆ ಅತನ ಆತ ತೆರಿಗಿನ ಅಲ್ಲ ಅಕೆರಿಗಾದು ಈ ಒಂಜಿ ಲೇಸುಗು ಅರ್ತಿಡು ಲೆತ್ತಿನ ಗುರ್ತೊಗು ಪೊರ್ತುಡು ಬತ್ತದು ಸೇರ್ದಿ ಮಾತಾ ಬೆನ್ನೆರೆಗು ಸೊಲ್ಮೆ ಸಂದ ಒಂದುಲ್ಲೆ ಇನಿತ ಕಜ್ಜದ ಗುರ್ಕರ್ಮೆದ ಗದ್ದಿಗೆಡುಪ್ಪುನ ಡಾಕ್ಟರ್ ಲತಾ ಆರ್ಕೋಟಿಯನ್ ಪ್ರಾಂಶುಪಾಲರು ಶ್ರೀ ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜ್ ಸುಂಕದಕಟ್ಟೆ ಮೆರೆಗು ಉಡಲ್ ದಿಂಜಿ ಸುಲ್ಮೇಲು ಇನಿತ ಈ ಒಂಜಿ ಪೊರ್ಲ ಕಜ್ಜೊಡು ಗೇನದ ಪೊಲಬು ಪರಪು ಎಗ್ಗೆ 133 ಕೊರ್ರೆ ಕೊಡ್ತಾರ್ ಕೊರಗತನಿಯೇ ಈ ವಿಷಯದ ಮಿತ್ತು ಗೇನದ ಪೊಲಬು ಕೊರಿನ ಶ್ರೀ ಬಾಲರಾಜ್ ಕೋಡಿಕಲ್ ಮಾಜಿ ಗುರ್ಕಾರ್ಲು ಕೊರಗ ಅಭಿವೃದ್ಧಿ ಸಂಘಲೆದ ಒಕ್ಕೂಟ ರಿಜಿಸ್ಟ್ರೇಷನ್ ಕರ್ನಾಟಕ ಕೇರಳ ಮೆರೆಗುಲ ಉಡಲ್ ದಿಂಜಿ ಸೊಲ್ಮೇಲು
ಅಂಚೆನೆ ಇನಿತ ಕಜ್ಜಗು ಮಲ್ಲ ಬೆನ್ನೆರಾದ ಬೈದಿನ ಶ್ರೀ ಸುರೇಶ್ ಕುಮಾರ್ ಇಂಜಿನಿಯರ್ ಬೊಕ ಕಟ್ಟಡ ನಿರ್ಮಾಣ ಗುತ್ತಿಗೆದಾರರು ಮೆರೆಗುಲ ಉಡಲ್ ದಿಂಜಿ ಸೊಲ್ಮೆಲು ಇನಿತ ಕಜ್ಜದ ಮಾನಾದಿಗೆದ ಬೆನ್ನೆರಾಯಿನ ಡಾಕ್ಟರ್ ಅಶೋಕ್ ರಾಕೇಶ್ ಡಿಶೋಜಾ ಮುಖ್ಯಸ್ಥರು ಬೊಕ ಸಹ ಪ್ರಾಧ್ಯಾಪಕರು ಇತಿಹಾಸ ವಿಭಾಗ ಆಳ್ವಾಸ್ ಕಾಲೇಜ್ ಮೂಡಬಿದ್ರೆ ಮೆರೆಗುಲ ಉಡಲ್ ದಿಂಜಿ ಸೋಲ್ಮೆಲು ಅಂಚೆನೆ ಈ ಕಜ್ಜಗು ಬೆರಿಸಾಯ ಕೊರ್ನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮೆರೆಗುಲ ಸೊಲ್ಮೆ ಸಂಧ ಒಂದುಲ್ಲೆ. ಈ ಕಜ್ಜದ ಸಂಯೋಜಕರು ಡಾಕ್ಟರ್ ಮಾಧವ್ MK ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೆರೆಗುಲ ಸೊಲ್ಮೆ ಸಂಧ ಒಂದುಲ್ಲೆ. ಅಂಚೆನೆ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ರಾಹುಲ್ ಕಾರ್ಯಕ್ರಮ ಸಂಯೋಜಕರು ಮೆರೆಗುಲ ಸೊಲ್ಮೆ ಸಂಧ ಒಂದುಲ್ಲೆ. ಅಕೀರಿಗ್ ಈ ಕಜ್ಜಡು ಪಾಲು ಪಡೆದು ಗೇನದ ಪೊಲಬು ಪಡೆಯೊಂದಿನ ಪೂರೆರೆಗಳ ಮಲ್ಲ ಶಾಲೆದ ಜೋಕ್ಲಿಗಳ ಅಂಚೆನೆ ಈ ಕೂಪೇಡು ಪಾಲು ಪಡೆತಿನ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಕಜ್ಜಗು ಮುಗಿತಲದ ಚುಕ್ಕೆದಿ ಒಂದುಲ್ಲೆ ಸೊಲ್ಮೆಲು.